எந்தடா உண்டானா? சாப்பிட்டியா? நீ சாப்பிடியா? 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 சாப்பிடியாவா? వాయిస్ కేనుందా? ನೀ ಬರ್ಕ ದೇವ ಬೋರ್ ಹಾಕೊಂಡತ ನಿದ್ರೆ ಬರ್ಪು ಅವಕ್ಕೋಸ್ಕರ ಒಂಜಿ ಎಲ್ಯ ಲೈ ಮನ್ಪುಗ ಬಂದು ಬತ್ತೆ ಕೋಡ ಜನ ಇತ್ತಿಜೆ ಲೈವುಡು ಇನಿ ಆಂಡಲ ಬರುವೆರತ ಅವು ಉಂತ್ಯ ಕೋಲದ ಪುರ ಡೈರೆಕ್ಟ್ ಅದು ಪಾಡುವದ ಹೊಲ್ತವು ಹೆಂಗ ದಿಕ್ಕು ಚಂಚ ಕೋಡೊಂಜಿ ಕಾಂತಾರದ ಒಂಜಿ ಪಾಡ್ದಿನಿ ಪಾಡ್ದು ಟೈಮಿಂಗ್ ಪೂರ ಸೆಟ್ ಮಲ್ಪೆ ಕಾಪಿರೈಟ್ ಬರ್ತದೆ ಎತ್ತ ಡಿಲ್ಡ್ ಬಂದಕ್ಕೆ ಅವು ಬರ ಆಪುಜಿ ಮಾರ ಕಾಂತಾರದ ಪಾಡ್ನ ಒಂದು ಪಿಂಟರೆಸ್ಟ್ ಇಡು ಕಾಂತಾರದ ನೋ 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 ಐಕತ್ತು ಚಾರ್ಜ್ ಇರುತ್ತೆ ಬಕ್ಕ ಬಂಡದು ಜೇಕೆ ಲೈಕ್ ಡನ್ ಬರ್ತ್ಯಕ್ಕ ಚೇಚಿ ಥ್ಯಾಂಕ್ ಯು ಏರ್ ಬರ್ತೇರು ಪಜ್ಜು ಓನಸು ಲಕ್ಕಿ ನೈ ಗುಡ್ ಆಫ್ಟರ್ನೂನ್ ಚೇಚಿ ಗುಡ್ ಆಫ್ಟರ್ನೂನ್ ఒక ಮಾತ ಸೌಖ್ಯ ಉಳ್ಳರತೆ ದಾನ ಜೇಕೆ ಕೋಡ ಬೈಜಾರ್ ಲೈವ್ಗೋ ಇರ್ದಂತೆ ಭಾರಿ ಬೋರು ಮಾರ ಸೂಪರ್ ಲೈವ್ ಜೇಕೆ ಥ್ಯಾಂಕ್ ಯು ಇನಿ ನಾನು ಒಂದು ಒಂತ ಕೊಡ್ತು ಲೈವ್ ರಡ್ಡರ ಮುಟ ಮಾತ್ರ ಪಕ್ಕ ಫಿನಿಶ್ ಮಾಡ್ತೇವೆ ಲೈವ್ ಇನಿ ನಮ್ಮಲ್ಪ ಕೊರತಿನಲ್ಲ ಜಾರಂದನಲ್ಲ ಕೋಲ ಉಂಡು ಗುಡ್ ಕೋಲ ಉಂಡು ಪೋದು ಡೈರೆಕ್ಟ್ ಲೈವ್ ಪಾಡ್ಗರ ತೂಪುಂಡು ಮೂಲೆ ನಮ್ಮ ತಿರ್ತು ಜಾರಂದಯನ ಆನೆ ಕೋಲಾಗ ಬರ್ತದೆ ಅವಳು ನಮ್ಮಕ್ಕ ಮೂಲೆ ನಡ್ತಾ ಪೋಲಿ ವನಸ್ಸುಂಡು ಮಧ್ಯಾಹ್ನ ವನಸ್ಸುಗಂತೆ ಪೋಕರ ನೋಟಿಫಿಕೇಶನ್ ಮಾತ್ರೆಗ್ಲ ಪೋಪುನದ ಮಾರ ಏರಿಗ್ಲ ಪೋಪು ಚಿಂದಿಜ್ಜಾಗ ಚಾನಲ್ ದಾನೆ ಭಾರಿ ಇದೆಲ್ಲ ಅದು ಶೋಭ ಬರ್ಪಲು ಒಂದು ರೀಲ್ಸ್ ಮಂತೆ ಓಕೆ ಬಾಯ್ ಪೋಪುನ ಉಂಟು ಮಾರೆ ಅಂತೆ ಎಂಕಿ ಇರ್ನ ಕೊರಗಜ್ಜೆ ಒಂಜಿ ಎಡ್ಡೆ ಬೇಲೆ ಕೊರಿಯರಕ್ಕ ಅಂದೆ ದೇವರ ಎಡ್ಡೆ ಮನ್ಪಾಡು ಕೊರಗಜ್ಜೆ ನಮ್ಮಡದಾಲ ದೋಸೆ ಇಜ್ಜಿ ಎಡ್ಡೆನೆ ಮಲ್ಪೇರು 2 ಗಂಟೆ ಬರ್ತಾ ಅವ ಸ್ವಾಮಿ ಅಜ್ಜ ಇಂಚೆನೆ ಏರೇರು ಮಾತ ಅಜ್ಜಡ ಕೇನು ಹೇಳ್ತಿಲ್ಲ ಮಾತೇರೆಗ್ಲ ಐನಾತು ಬೇಗ ಅಜ್ಜ ಪೂರ ಆಸೆಲ್ನ ನಿರೆವೇರಿಟ್ಟು ಪಂಡದು ಯಾಲ್ನಾಕೇನು ಬೇ ಪುಷ್ಪನಾಡು ಲೈಕ್ ಡನ್ ಥ್ಯಾಂಕ್ ಯು ಮೂರ್ತಿ ಎಂಕಲ್ಲ ಮೂರ್ತಿ ಅನ್ನೆ ಬತ್ತೇರು ಹಾಯ್ ಮೂರ್ತಿ ಅನ್ನ ಮಾಮಿ ಹಾಯ್ ನನ್ನ ಹೆಸರು ಚಾನೆಲ್ ನೇಮ್ ಬಂದುಬಿಟ್ಟು ಕುಡ್ಲ ಬೀರ್ವಾಸ್ ತುಳು ಬ್ಲಾಗ್ ಅಂತ ನಾನು ಮಂಗಳೂರಿನಲ್ಲಿ ಇರೋದು ನನ್ನ ಹೆಸರು ಭಾರತಿ ಅಂತ ಅವ ಡಬ್ಬದ ಇಲ್ಲ ಅವತ್ತಾ ಟಿನ್ ಹಾಂ ಎದು ದೀತತ ಗುಲಾಬಿ ಕಲರ್ದ ಭಾರತಿ ಅಂತ ಹೆಸರು ನಂದು ಹಾಗೇನೆ ಚಾನಲ್ ಕನೆಕ್ಟ್ ಆಗಿಲ್ಲ ಅಂದರೆ ಕನೆಕ್ಟ್ ಆಗಿ ಲೈಕ್ ಕೊಡಿ ಅಂಡ್ ಚಾನಲ್ ನೋಡಿ ಆಯಿತಾ ಇಟಕ್ಕ ಥ್ಯಾಂಕ್ ಯು ಒಂದು ಸಂಡೆ ಜೇಕೆ ಇರುವೋಲ್ ಬೇಲೆ ಮಲ್ಪುನು ಜೇಕೆ ಇರುವೋಲ್ ಬೇಲೆ ಮಲ್ಪುನಿ ಐಸ್ ಕ್ರೀಮ್ ಎಲ್ಲಿರುವೆ ಮನವ
ರೂಪಸಿ ಬಯಕೆಯ ಬಳ್ಳಿಯ ಮನಸ್ಸೆಂಬ ಮಂದಿರದಲ್ಲಿ ಕನಸೆಂಬ ಸಾಗರದಲ್ಲಿ ಕತ್ತಲೆ ಎಂಬ ರಾತ್ರಿಯಲ್ಲಿ ಮಿನುಗುವ ನಕ್ಷತ್ರದಂತೆ ಮಿನುಗುತ್ತಿರಲಿ ಭಾರತಿಯವರ ಜೀವನ. ಥ್ಯಾಂಕ್ ಯು ಸೋ ಮಚ್. ನಿಮಗೂ ಕೂಡ ದೇವರು ಒಳ್ಳೇದು ಮಾಡಲೇದಾ. ತುಂಬ ಚೆಂದ ಕನ್ನಡ ಬರೀತೀರಲ್ವಾ, ಹಾಡು ಸೂಪರ್. ನನಗೆ ಓಲ್ಡ್ ಹಾಡು ಅಂದರೆ ನನಗೆ ತುಂಬ ಇಷ್ಟ ಆಡಲಿಕ್ಕೆ. ಆಡ್ತೇನೆ, ಆದರೆ ನನಗೆ ಡೈರೆಕ್ಟಾಗಿ ಬಾಯಲ್ಲಿ ಬರೋದಿಲ್ಲ. ಏನಾದರೂ ಬುಕ್ ಇದ್ದರೆ ಆ ಥರ ಎಲ್ಲ ನಾನು ಹಾಡು ಆಡ್ತೇನೆ. ನನಗೆ ಹಾಡು ಆಡೋದಂತೆ ತುಂಬ ಇಷ್ಟ. ಒಂಜಿ ಬೋರ್ಡ್ ಪಾಡ್ಲೆ ಮಾಮಿ ಮಾತಾಡಿಗಿಲ್ಲ ಪಂಡದು ಬಾಯಿ ಬಚ್ಚು ಎಂಗ್ಲಿಗೂ ದೇವೇರು ಬಾಯಿ ಕೊಡ್ತಿಂದ ಈಗ ಪಾತೆರಡಲ್ಲ ಪಾತೆರಡು ತೆಲಿಪೋಡು ಖುಷಿನು ಕಷ್ಟನೇ ಏರಿಗಿಲ್ಲ ಪಂಡ್ರೆ ಬಲ್ಲಿ ನಮ್ಮ ಖುಷಿನೂ ನನವರೇ ಪನೋಲಿ ಕಷ್ಟ ಪಂಡಿ ಪೆಟ್ಟಿಗೆ ಪನ್ಪೇರು ಮೊಲ್ಲ ಯಾಪಲ ಇತ್ತಿ ನಾನೇ ಎಂದು ಅವೇ ಖುಷಿನಿ ಪಂಡಡ ಅಡ ಐಕ್ರ ಮಂತ್ ಪಾಡೇರು ಅಲ್ಲನ ಖುಷಿ ಪೆರದಲ್ಲಿ ಪಂಡದು ಅಂಚ ಶಂಕರ್ನಾಗುದು ಯಾವುದಾದ್ರೂ ಹಾಡು ಹಾಡಿ. ಶಂಕರ್ನಾಗಿದ್ದು ಹಾಡು ನಿಮ್ಮೂರು ಪಕ್ಕ ನಮ್ಮೂರು, ನಮ್ಮದು ಮಂಗಳೂರು. ಹಾಗಾದರೆ ನಿಮ್ಮದು ಚಿಕ್ಕಮಗಳೂರಾ? ಅವು ಡ್ರೆಸ್ದ ಪಾತೆರೊಡ್ಗೆ ಪಾತೆರೆ ಇನಿ ಪನ್ಪೆ ಬಯ್ಯ ಪನ್ಪೆ ಖರ್ಜುರ ಪಂಡೆ ಆರು ನಿಂದ ಪಾತೆರೊಡ್ಗೆ ಓಕೆ ಲೈ ಮುಗಿ ಕೂಡಲೇ ಕಾಲ್ ಮಂತ್ ಕೂರ ಪಾತೆರ ನಾನು ಡ್ರೆಸ್ದ ಪನ್ಪೆನ್ ಬೆಚ್ಚಾವಡ್ಚಿ ಮಾಮಿ ಇಜ್ಜಿ ಮೂರ್ತಿ ಅನ್ನ ಯಾಂದಾಯಗ್ ಬೆಚ್ಚಾವಡು ಪಲ್ನೆ ಹಿಂಗೆ ಬೆಚ್ಚ ಇರೋದು ಆದಳು ಬೆಚ್ಚ ಅದು ಆಲೆಜ್ಜಿ ಕೋಪದ ಆಲೆಜ್ಜಿ ದಾದ ಮನ್ಪುನು ಅದೇ. ಓ ಮಂಗಳೂರು ಪಕ್ಕ, ಸಾರಿ ನಾನು ಚಿಕ್ಕಮಂಗ್ಳೂರು ಅಂತ ಅಂದ್ಕೊಂಡೆ. ಉಡುಪಿನ ನಿಮ್ಮದು ತುಂಬ ಹತ್ತಿರ. ಸುರತ್ಕಲ್ಲಿಂದ ಉಡುಪಿಗೆ ಒಂದು 3/4 ಗಂಟೆ ಟೈಮ್ ಎಕ್ಸ್ಪ್ರೆಸ್ಸಲ್ಲಿ ಬಂದರೆ. ಆರು ಇತ್ತೆ ಫ್ರೀ ಉಳ್ಳೇರು ಯಾನಿ ಇಂಚೆಯ ಇತ್ತೆ ಲೈವ್ 10 ಗಂಟೆ 10 ನಿಮಿಷಲ್ಲ ಆತಜ್ಜಿ 2 ಗಂಟೆಗೆ ಪಾತೆರೆ ಬರ್ 2 ಗಂಟೆಗೆ. ಶೋಭಾ ಹಾಯ್. ಶಂಕರ್ನಾಗದು ಯಾವುದು ಹಾಡು ಅಂತ ಹೇಳಿ, ನನಗೆ ನೆನಪು ಬರೋದಿಲ್ಲ. ನನಗೆ ಅದು ಕೂಡ ಇಷ್ಟ. ಯಾವುದು ಗೊತ್ತುಂಟಾ, ಅವರದ್ದು ಹಾಡು ಉಂಟಲ್ಲ ಶಂಕರ್ನಾಗದು, ಅದೆಂಥ ಹಾಡು ಸ್ವಲ್ಪ ಹೇಳಿ ನೀವು. ಅವು ಬೊಕ್ಕ ಮಲ್ಪು ಆಪುಜೇಂಕ್ ಬೊಕ್ಕ ಮಲ್ಪೆ ಕಾಲ್ ಎಂತ ಗೊತ್ತುಂಟ ಅದು. ಅಯ್ಯೋ ದೇವರೇ, ನಮ್ಮದು ಚಿಕ್ಕಬಳ್ಳಾಪುರ, ಕೆಲಸ ಮಾಡೋದು ಉಡುಪಿ. ಓ ನಿಮ್ಮದು ಚಿಕ್ಕಬಳ್ಳಾಪುರ, ಕೆಲಸ ಮಾಡೋದು ಉಡುಪಿ. ಓ ಹೌದಾ, ಓಕೆ ನೈಸ್. ಮೂರ್ತಿ 2 ದಾದೆಯೇ ಮಾಮಿ ಅಂಚಾಂಡ ಈರ್ ಅಂಕಲ ಮೂರ್ತಿ ಅಂಕಲ್ ಯಾನ್ ಮಾಮಿ ನಾನು ಅಂಚೆನೆ ಅಕ್ಲೇನ ಅಂಕಲ್ ಲೆಪ್ಪು ದಯಪಂಡ ಲೈವ್ ಅಕುಲೇನ ಮಾಮಿ ಲೆಪ್ಪು ಅಂಕಲ್ ಯಾನು ಅಕ್ಲೆಗೆ ಅಂಕಲ್ ಪನ್ಪಿನೊಂಜಿ ಮರ್ಯಾದೆ ಇಟ್ಟಾಯ್ತಾ. ಫಿಶಿಂಗ್ ಬಾಯ್ ಇಡದಾದ ಪ್ರಾಬ್ಲಮ್ ಮುಲ್ಪ ಫಿಶಿಂಗ್ ಬಾಯ್ನ ಪ್ರಾಬ್ಲಮ್ ಅತ್ತು. ಒಂಜಿ ಆರ್ಡರ್ ಉಂಟು ಡ್ರೆಸ್ದ ನೂದು ಡ್ರೆಸ್ ಆವಡು ಐಕಿತ್ತ ಹೋಲ್ಸೇಲ್ ದಾಡೆ ಪೋದಾಕ್ಲೆ ಕಡಪುರ್ರೇವಿ ನಲಿವಾ ಗುಲಾಬಿ ಹೂವೇ. ದೇವರೇ, ಅದು ಹಾಡು ಚಂದ ಉಂಟು ಮಾರೇರೆ ಅದು. ಮತ್ತೆಂತ ನಲಿವಾ ಗುಲಾಬಿ ಛೇ ಮೀನುಂಡಗೆ ದಾದಯ ಪ್ರಾಬ್ಲಮ್. ಮೀನುಂಡಗೆ ಇನ್ನದಾದಯ ಶೋಭಾ ಮೀನುಂಡಗೆ ಅಲ್ಲಿ ಇತ್ತಿರ ಮೀನು ಪುರ ಯಾನ್ ಬರ್ತದ ಬೈದೆ ಕೋಡೆ ಬಂಗಡೆ ಬುಕ್ಕದಾದ ಕಾಲೊಂದು ಬೊಬ್ಬೆ ಕೋಡೆ ಪೂರ ಮೀನು ಪತ್ತೊಂದು ಪೋತಲ್ ಭಾರತಿ ಬಂಗುಡೆ ಮೀನು ಪೋತೆ. ನೀ ಬ್ಲಾಗ್ ಪಾಡ್ದೆ ಬೊಕ್ಕ ತೂಲ ಒಳ್ಳೆ ಬಂಗುಡೆ ಸಂಜಿಗೆ ಬಾರ್ದು ಕಾಯ್ತದು ಸೂಪರ್ ಏನೋ ಜೀವನಸ್ ಭಾರತಿದ ಕೇಳ್ನ ಅಂದಿಯಾ ಯಾಕಂದೆ ಆಡು ಅದು ಅದಲ್ಲ ಇದು ಫ್ರೀ ಮೀನಾ ಫ್ರೀ ಎಂಕ ಫ್ರೀ ಶೋಭಕ್ಕ ಇರೆಗ್ ರಂಜಾ ಆಪುನು ದಯಗ್
ಅನ್ನತ ಅದು ಎಷ್ಟು ಚಂದ ಹಾಡುವಲ್ಲ. ನಂಜ ಅತ್ತಿಯ ಮೂರ್ತಿ ಅಲೆಗ್ ಮಾಮಿ ಆಂಟಿಲ್ಲ ಅಲೆದ ಅಪ್ಪಗಂಡ ಆಲೆ ನನ್ನ ಅಕ್ಕಲ್ಲೇ ತಂದಿಲ್ಲಲ್ಲ ಆಲ್ಕೇನು ಯಾನು ಅಕ್ಕಳು ಮಾತ ಮಾಮಿ ಇದು ಮಾಮಿಲ ಕೊಲ್ಲರ ಇದು ಅಜ್ಜಿಯ ನನ್ನಲ್ಲ ಅಕ್ಲೆಗ್ ಎಂಚಿನೇ ಮರ್ಯಾದೆ ಇಜ್ಜ ಅಂತ ಕೇನುವೆ ಹಿಂಗೆ ಮಾತೆಲ್ಲ ಬಾಕಿ ಲೈವ್ ಉಡ್ಲೆ ಪೂರೈಕ್ ದಾದಾಯರುಂಡು ಐಕ್ ಅಕ್ಕ ಬಂಡ್ರೆ ಆಪುಜ ಜುನ ಭಾರತೀಯ ಬಂದು ಬುದರ್ಲೆಪ್ಪರ ಆಪುಜ ಬಾಕಿ ದಕ್ಕಲ ಲೈವ್ ಉಡು ಪೂರ ಅವು ಪೂರ ದಾದ ಇಜ್ಜಿ ಖಾಲಿ ಪಾತೆರ್ವೇರು ಜೋಕ್ ಮನ್ಪೇರು ಅಂಚೆಂಚ ಬೊಕ್ಕ ಏಪ ಹಾಲು ಕಾಸು ಕೊರ್ರೆಗ್ ಅಂದು ಮಂಗಳವಾರದ ಸ್ಪೆಷಲ್ ಏನು ಅಂಜಲ್ ಮೀನು ಅಲ್ಲ ಬಂಗಡೆ ಮೀನು ಫ್ರೈ ಎಂಕ್ ನಂಜಿ ಇಜ್ಜಿ ರೆಸ್ಪೆಕ್ಟ್ ಕೊರ್ದು ಪಾತೆರ್ಲೆ ಓಕೆ ಅಜ್ಜಿನಕ್ಲೇನು ಲೈವ್ಗೆ ಪೋದು ಅಕ್ಕ ಪನ್ಪೇರು ಅಜ್ಜಿನಕ್ಲೇನು ಲೈವ್ ಇಜ್ಜಿನಲ್ಲ ಮೂರೊಂದು ಪರಬು ಲೈವ್ ಅಕ್ಕ ಬೊಕ ಅಮ್ಮ ನೆಪ್ಪಿರಿಯಾ ಯಾನ ಏರಿಗ್ಲಂಚೇನೆ ಯಾನು ಇತ್ತ ಯಾರೊಂಜಿ ಬೆನ್ನೆ ಕೃಷ್ಣ ಲಾಗುದಾರುಲ್ಲೇರು ಅರಿ ನಾನು ಅಮ್ಮ ಬಂದ್ಲೆಪ್ಪು ದಾಯಬಂಡ ನಮಕ್ಕ ವಾಸ್ತಾನುಡು ತೋಜಿರ್ತುಲ ಆ ಸ್ಥಾನ ನಮ್ಮಕ್ಲೆ ಮರ್ಯಾದೆ ಕೊರ್ದು ಲೆಪ್ಪು ಎಂಕುಲು ಅಂಚ ಭಾರತಿ ಅಕ್ಕ ಪಲ್ಲೆ ಮಾರ್ರೆ ಮಾಮಿ ದೊಡ್ಡ ದಾದವು ಅಂಚನ ಶೋಭೆನ ದಾದಲೆಪ್ಪೊಡಿಯಾ ಶೋಭೆ ಏನು ನೆಂಚಲೆಪ್ಪುಡು ಅಕ್ಕಳು ದೊಡ್ಡ ಮಾಮಿ ಲೆಪ್ಪುನಾಗ ಪೂರ ಪೋಯಿರು ಅನಾಥ ಮಗುವಾದೆ ನಾನು ಅಪ್ಪನೂ ಅಮ್ಮನೂ ಇಲ್ಲ ಅಕ್ಕನೂ ಅಣ್ಣನೂ ಇಲ್ಲ ಅದಲ್ವಾ. ಆವು ನಮಸ್ಕಾರ ನಮಸ್ಕಾರಗೆ ವನಿತ ಬತ್ತಲು ಎಂಕಲ್ಲ ಪರಬು ಬತ್ತಡು ವನಿತಾ ಆಂಟಿ ಬತ್ತಡು ವನಿತಾ ಐದು ಇಪ್ಪೇರು ಉಲ್ಲಲ್ ಬತ್ತಲ್ ವಂದನೆ ವಂದನೆ ನಿಮ್ಮ ಹೇರ್ ಸ್ಟೈಲ್ ಸೂಪರ್. ಇದು ಎಂತ ಇದು ನಿಮಗೆ ಸೂಪರಾ? ಇದು ಸೂಪರಾ? ಇದು ನೋಡಿ ಇದು ಸೂಪರಾ? ನಂದು ಇಲ್ಲಿ ಸಣ್ಣ ಸಣ್ಣ ಬರ್ತಾ ಉಂಟು ಕೂದಲು. ಇದು ಸೂಪರಾ? ಇದು ಸೂಪರಾ ನಿಮಗೆ? ಇದು ಹಕ್ಕಿಗೂಡು ಇದು ಅದು ಹಕ್ಕಿಗೂಡು ಮಾರೆ. ಒನಸಾಡೆ ಶೋಭಾ ವನಿತಾ ಇನ್ಯಾನು ಬಂಗುಡೆ ಮೀನಿಂದ ಪ್ರೈತ ಯಾನು ವೀಡಿಯೋ ಬಂದೆ. ಹಾಯ್ ವನಿತಕ್ಕ ದಾದ ಕಜಿಪು ಮೀನು ಬಂಗುಡೆ ಕಿವಿ ಓಲಿ ಎಂತ ಇದು ಚಿನ್ನದಲ್ಲ ವಜ್ರದು. ವಜ್ರದು ಒಂದು ಕಲ್ಲು ಎಲ್ಲಿಗೆ ಬಿಸಿಡು ಹೋಗಿದೆ ಮಾರೇರೆ. ಯಾರಿಗಾದ್ರೂ ಸಿಕ್ಕಿದ್ರೆ ಎಷ್ಟು ಚಂದ ಹಣ ಸಿಗ್ತದೆ ಅವರಿಗೆ. ಎಂಕ್ ಡ್ರೈ ಫಿಶ್ ಡಬ್ಜಿ ಕಕ್ಕೆದ ವಿಡಿಯೋ ಅಪ್ಲೋಡ್ ಆತಿರ್ತಾರೆ 2 ಗಂಟೆಗೆ ಲೈವ್ ಎಂಡ್ ಮನ್ಪೇತಾ ಇನ್ಶಾರ್ಟ್ ಒಂದು ಎಡಿಟ್ ಮನ್ಪೆ ಎಡ್ ಬೊಚ್ಚಂದಿನ ಪೂರ ಚೂರು ಕಟ್ ಮನ್ಪುರು ಅಪ್ಲೋಡ್ ಮನ್ಪೆ ಪನ್ನ ಸಾಂಡೆ ಶೋಭಾ ಹಾಂಡು ಒಂದು ಇಲ್ಲದ ಪಾಡ್ದೆ ಉಲೈಡು ಪೂರ ಟ್ರೋಲ್ಸ್ ಅಡ್ಡ ದಾನಿ ಮಗ ಪನ್ನೋಡ ಅಜ್ಜಿ ಇನ್ನ ಪೂರ ಹಿಂಗೆಲ್ಲ ದಾದೆ ಪಾಪದ ಕಲ್ಲ ಹಿಂಗೆಲ್ಲ ಅಜ್ಜಿ ಸಂತ ನಾನು ಆಲ್ಮೋಲೊಂದು ಪಾತಿರದಲ್ಲಿರು ಮಾರೆ ಎಡ್ಡೆ ಅಜ್ಜಿ ಆಲ್ಮೋಲು ಪುದರ್ ಬಂದು ಭಾರತಿಂದು ಪಾತಿರ್ವೇರು ಎಂಕು ಚೂರು ಇಲ್ಲೇನ ಕುಲ ಆಂಟಿ ದೊಡ್ಡ ನ್ಯಾಚುರಲ್ ಬ್ಯೂಟಿ ಚೆನ್ನಾಗಿದೆ. ಹೌದಾ? ಒಂದು ಹೇಳಬೇಕಾ, ನಾನು ಮುಖಕ್ಕೆ ಕ್ರೀಮ್ ಹಾಕೋದಿಲ್ಲ, ಮಾಯ್ಶ್ಚರೈಸರ್ ಉಂಟು ಪಾನ್ಸ್ ಅದು ಮಾತ್ರ ಹಾಕ್ತೇನೆ. ಕಣ್ಣಿಗೆ ಒಂದು ಕಾಡಿಗೆ ನನಗೆ ಬೇಕೇ ಅದು ನನಗೆ ಇಷ್ಟ. ಅದು ಕಾಡಿಗೆ ಹಾಕಿ ಇಲ್ಲೆಲ್ಲ ಫುಲ್ ಬ್ಲ್ಯಾಕ್ ಆಗಿದೆ. ಮತ್ತು ಅಷ್ಟೇ, ಮತ್ತು ಅದೇನದು ಸ್ಟಿಕ್ಕರ್, ಮತ್ತು ಏನು ಹಾಕೋದಿಲ್ಲ. ಮೇಕಪ್ ಇಲ್ಲ, ಫೌಂಡೇಶನ್ ಇಲ್ಲ, ಸನ್ಸ್ಕ್ರೀಮ್ ಏನು ಹಾಕೋದಿಲ್ಲ. ರಜ್ಜಿ ಆರೆ ಟ್ರೋಲ್ ಸೆಟ್ಟ ಎಂಗ ಮೆಡಲ್ ಕೊರಿಯಲ್ಸ್ ವನಿತಾ ನಿಕುಲೆ ದಾದ ನಿಕುಲೆ ದಾದೆನ್ ಅಜ್ಜಿ ನಮಸ್ಕಾರ. ನಮ್ಮ ಕೃಷ್ಣಮೂರ್ತಿ ಪರ ಹೊಂದಿದೆ, ಯಾರು ಮೂರ್ತಿ ಕೃಷ್ಣದಿತ್ತೇವೆ. ನಾನು ಸರ್ಕಾರಿ ಟೀಚರ್. ನೀವು ಟೀಚರಾ ಇಲ್ಲಿ ಉಡುಪಿಯಲ್ಲಿ?
ಭಟ್ರೆ ಆಟ ಇಜ್ಜ ಅರೆಗ ಆಟ ದಿನೋಲ ಆಟನೇ ಅರ್ನ ಆಟನೇ ಅದಾದೆ ಬರ್ಸನಾ ಜಾಗ್ರತೆಡು ದೀಲೆ ಅವೇನೆ ಓವ್ಯ ಕಿಮಿತನ ಅಜ್ಜಿಗೆ ಬೈ ಉಂಡಿ ಆಟ ಏಪ ಪಲ್ನಿ ಓ ಮೂರ್ತಿ ಎಂಕ್ಲೆಗ್ಲ ಪೋರೆಗುಂಡ ಆಟ ತೂಡು ಇನ್ನೊಂದು ಆಟ ನಲಿಪುನ ತೂಡು ಇನ್ನೊಂದು ದಿಗಿನ ಗೊಪ್ಪುನ ತೂಡು ಕನಸಲ್ಲಿ ತುಂಬ ಕೆಟ್ಟಿರುವೆನು ನಿನ್ನನ್ನು ನೋಡುತ್ತಾ ಶೋಭಾ ಮೋಕೆದ ಕಂಡ್ರಗುಟ್ಟಿ ನೀವು ಚಂದ ಇದ್ದೀರಾ ವಯಸ್ಸಿನ ಗುಟ್ಟೇನು ಹೌದಾ ವಯಸ್ಸಿನ ಗುಟ್ಟು ಸಂತೂರ್ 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 ಅಲ್ಲ ಮಾರಾಯ ನಮ್ದು ಮೈಸೂರು ಸ್ಯಾಂಡಲ್ ಪುಷ್ಪನಾಡು ಟೇಕ್ ಐಡಿ ಇಚ್ಚೆ ಯಾರಿಗೆ ಬ್ಲೂ ಕೊಡ್ತೆ ಆರು ಉಡುಪಿದಾರು ಆರು ಚಾನಲ್ ಉಂಟು ಪುಷ್ಪನಾಡುಗು ಚಾನಲ್ ಉಂಡು ಯೂಟ್ಯೂಬ್ ಚಾನಲ್ ಉಂಡು ಈ ಕಡೆ ಅತ್ತ ಅಂದು ಪುಷ್ಪನಾಡು ಬೈತೀನಿ ಚಾನಲ್ ಉಂಡು ಅರೆಗ್ ಅಜ್ಜಿ ಎಡ್ಡೆ ಬುದ್ಧರು ದೀತಾರೆ ಅಜ್ಜಿ ಸೋಬಾಗು ಅಕ್ಕಗು ಎಡ್ಡೆ ಬುದ್ಧರು ದೀತಾರೆ ಅಜ್ಜಿ ಸೋಬಕ್ಕಗು ದಾದ ಬುದ್ಧರು ಕಂಡ್ರೆ ಬಿಟ್ಟಿಯಾ ಹೆಂಗ ಪೂರ ಜೀರೋ ತೋಜ ಒಂದುಂಡು ದಾಯಿ ಗಂಚ ಕಂಡ್ರೆ ಗುಟ್ಟಿಗೆ ಈ ತಿಕ್ಕಿನಕ್ಲೆಗೆ ಮಾತ ಕೊರ್ಪ ಇಚ್ಚಜ್ಜಿ ಆ ಪುಷ್ಪನಾಡು ಇನ್ನೇ ಬರ್ತೀನಿ ನಾನು ಏಪವ ಕೊಡ್ತೀನ ಇನ್ನೇ ಕೊಡ್ತೀನ ಒಂದು ಮೂವತ್ತಕ್ಕೆ ಸಬ್ಬು ಪುಷ್ಪನಾಡು ಅಂದ ಮೋನು ಚಾನಲ್ ನಿಮ್ದು ಪುಷ್ಪನಾಡು ಅಂದು ಚಾನಲ್ ಉಂಟು 30,000 ಚಾನಲ್ ಎಡ್ಡೆ ಒಂದು ಯಾವರ್ನ ಪುಷ್ಪನಾಡು ಅವರೇ ನಿಮ್ದು ಮೋನ ಆಗಿದೆಯಾ ಮೋನ ಚಾನಲ್ ಅಲ್ವಾ ಸಾವಿರ ಸಬ್ಸ್ಕ್ರೈಬ್ ಇದ್ದಾರೆ ಹೌದಾ ಶೋಭಾ ಮೀನು 3 ದಾಂಡ ಅಲ್ಲ ನಿಮ್ಮದು ಮೋನ ಎಲ್ಲ ಇಂದೀಗ ಅದರಲ್ಲಿ ಪೇಮೆಂಟ್ ಎಲ್ಲ ಬರ್ತಾ ಇದೆಯಾ ನಿಮಗೆ 3,000 ಸಬ್ ಇದ್ದಾರಲ್ಲ ಮೋನ 10 ಅಬ್ಬಸ್ ನಿಮಗೆ ಇದು ಎಂತ ಗೊತ್ತಾ ಪೇಮೆಂಟ್ ಎಲ್ಲ ಬರ್ತಾ ಇದೆಯಾ ನಂದು 4,000 ಇದ್ದಾರೆ ಮಾರೆಯಲ್ಲಿ ಆದರೂ ಮೋನ ಆಗಲಿಕ್ಕೆ ನನಗೆ ಸ್ಟ್ರೈಕ್ ಬಿದ್ದಿದೆ ಇದರಲ್ಲಿ ಇನ್ನೊಂದು 10 ಉಂಟು 10 ದಿವಸ ಆದ ನಂತರ ಮುಗೀತದೆ ನನಗೆ ಸ್ಟ್ರೈಕ್ ನಿಮಗೆ ಗೊತ್ತುಂಟಾ ನಂದು ಆ ಸ್ಟ್ರೈಕ್ ಬಿದ್ದೆ ತೆಗಿಲಿಕ್ಕೆ ಗೊತ್ತಾಗ್ತದಾ ಕಾಪಿ ಸ್ಟ್ರೈಕ್ ಅಜ್ಜಿದಾದ ಕಜ್ಜಿಪು ಯಾರು ಬಂಗುಡೆ ತಿಂಡೆ ಮಾರದೆ ಬಂಜಿ ಬ್ಯಾನ್ ಆ್ಯಪ್ ಎಂಕ್ ಲಿವರ್ ಏರ್ನ ಶೋಭಾ ರಜೆನಾ ಇಜ್ಜಾಲ್ ರಡ್ಡರ ಗಂಟೆ ಮುಟ್ಟುಳ್ಳರಿಗೆ ಫ್ರೀ ಅದು ಮೋನೋ ಚಾನಲ್ ಹೌದಾ ಸೂಪರ್ ನೀವು ನನ್ನದು ಆಗ್ತಿತ್ತು ಯಾವಾಗಲೇ ನನ್ನದಕ್ಕೆ ಕಾಪಿ ಸ್ಟ್ರೈಕ್ ಬಿದ್ದಿದೆ ಅದು 90 ದಿವಸ ಅದು 2 ತಿಂಗಳಾಯಿತು ಈಗ 10 ಉಂಟು ನನಗೆ ನನ್ನದು 3 ಚಾನಲ್ ಇದೆ ಹೌದಾ 3 ಚಾನಲ್ ನೋಡು ನಿಮಗೆ ಎಂಕ್ ಡೈಲಿ 1:30 ರಡ್ಡರ ಮುಟ್ಟ ಫ್ರೀಗೆ ಶೋಭಾಗಿ ವನಿತಕ್ಕ ಉಂಡರ ಪ್ರಜಾಮಾಧ್ಯಮ ಪುಷ್ಪನಾಡು ಮತ್ತು MSC ನಾಗರಾಜ್ ಅದರಲ್ಲಿ ಎಲ್ಲದೂ ಕೂಡ ನಿಮಗೆ ಸಬ್ಬೆಲ್ಲ ಆಗಿದ್ದಾರಾ ಒಂದೇ ಮೊಬೈಲಲ್ಲಿ 3 ಮಾಡ್ತೀರಾ
ನೀವು ಒಂದೇ ಮೊಬೈಲಲ್ಲಿ ಮೂರು ಮೂರು ಮಾಡ್ತೀರಾ, ಹೇಗೆ ಅದು? 2 ಪೇಮೆಂಟ್ ಬಂದಿದೆ, ಹೌದಾ? ನಂದು ಸ್ಟ್ರೈಕ್ ಬಿದ್ದಿದೆ, ಮೌನ ಆಗಲಿಕ್ಕೆ ಕೇಳುವುದಿಲ್ಲ, ಮೌನ ಆಗಲಿಕ್ಕೆ ಕೇಳುವುದಿಲ್ಲ, ಸ್ಟ್ರೈಕ್ ಬಿದ್ದಿದೆ. ಎಂತ ಮಾಡುದು, ಎಂತ ಮಾಡುದು ನಾನು? 10 ದಿವಸ ಹುಟ್ಟಿದ್ದು, 80 ದಿನ ಕಳೀತು. ನನಗೆ ತೆಗಿಲಿಕ್ಕೇನೆ ಗೊತ್ತಿಲ್ಲ. ಅದೆಂತ ಕಾಪಿ ಸ್ಕೂಲು, ಕಾಪಿ ಸ್ಟ್ರೈಕ್ ಸ್ಕೂಲ್ಗೆ ಹೋಗಿ, ಸ್ಕೂಲ್ ಕೂಡ ಅದರಲ್ಲಿ ತೋರಿಸಿಲ್ಲ. ಅವರಿಗೆ ಇಮೇಲ್ ಮಾಡಿದ್ದೇವೆ, ಅವರು ಅದನ್ನು ರಿಜೆಕ್ಟ್ ಮಾಡಿದ್ದಾರೆ. ನಿಮ್ಮ ಚಾನೆಲ್ ನಾನು ಮೌನ ಮಾಡಿಸ್ತೀನಿ. ನಿಮಗೆ ಆಗ್ತದಾ ಗೊತ್ತುಂಟಾ? ನಾನು ಒಬ್ಬರಿಗೆ ಕೊಟ್ಟಿದ್ದೇನೆ ಮೌನ ಮಾಡಲಿಕ್ಕೆ, ಗೊತ್ತುಂಟಾ? ಅವರು ನನಗೆ ವಾಪಸ್ ಹಾಕಿದ್ದಾರೆ ದುಡ್ಡು. ಅಂದರೆ ನಾನು ಹೇಳಿದ್ದೇನೆ ಮೌನ ಮಾಡಿ ಕೊಡಬೇಕಲ್ಲ ಅವರು ತಗೊಂಡ್ಮೇಲೆ, ಅವರು ಮಾಡಲಿಲ್ಲ ನಂದು ಮೌನ. ಅದು ಒಂದು 90 ದಿವಸ ಕಲೀಲಿ ಆದ ನಂತರ ಅಂತ ಹೇಳಿದರು. ನಿಮ್ಮ ವಿಡಿಯೋಗೆ ನಾನು ಕಮೆಂಟ್ ಹಾಕ್ಬೇಕಾ? ಓಕೆ, ಸೊ ಲೈವ್ ಸಬ್ ಹಾಕಿ. ಹಾಂ, ಎಂತ ಗೊತ್ತುಂಟಾ, ನಾವು ಅವರಿಗೆ ಅವರು ನನಗೆ ವಾಪಸ್ ಹಾಕಿದ್ದಾರೆ ಮಾರ. ಅಂದರೆ ನಾನು ಕೊಟ್ಟು 2 ವಾರ ಆಯಿತು. ಅವ್ರ ಹತ್ರ ಹೇಳಿದೆ ನಾನು ಅವ್ರು ಹೇಳಿದರು ನಾನು ಸ್ಟ್ರೈಕ್ ತೆಗಿತೇನೆ ಮತ್ತು ನಿಮಗೆ ಮೌನ ಮಾಡಿಸ್ಕೊಡ್ತೇನೆ ಅಂತ. 2 ವಾರ ಆದರೂ ಕೂಡ ಹೇಳ್ತಾರೆ ನಿಮ್ಮದು ಸ್ಟ್ರೈಕ್ ಹೋಗಲಿ ಆಮೇಲೆ ನಾನು ಮೌನ ಮಾಡಿ. ಸ್ಟ್ರೈಕ್ ಅವ್ರು ತೆಗಿತೇನೆ ಅಂದಮೇಲೆ ಅವರಿಗೆ ಲ್ಯಾಪ್ಟಾಪಲ್ಲಿ ತೆಗಿಲಿಕ್ಕೆ ತುಂಬ ಕಷ್ಟ ಇಲ್ಲ, ಗೊತ್ತುಂಟ ಪುಷ್ಪರಾಜ್ ಅವರೇ? ಅವರು ತೆಗಿಲೇ ಇಲ್ಲ. ನನ್ನ ಹತ್ರ ಹೇಳ್ತಾರೆ ಮುಗಿದ ನಂತರ ಮಾಡಿಕೊಡ್ತೇನೆ ಅಂತ, ಇನ್ನೂ ಒಂದು 25 ದಿವಸ ಬೇಕು ನಿಮಗೆ ಅಂತ. ನಾನು ನಿನ್ನೆ ಮತ್ತೆ ಕೇಳಿದ್ದಕ್ಕೆ ನಿಮ್ಮದು QR ಕೋಡ್ ಕಳಿಸಿ ನಾನು ನಿಮಗೆ ದುಡ್ಡು ವಾಪಸ್ ಕೊಡ್ತೇನೆ ಅಂತೇಳಿ ನಾನು ಹಣ ವಾಪಸ್ ಕೊಟ್ಟಿದ್ದಾರೆ ಅವರು, ಬೇರೆಯವ್ರ ಹತ್ರ ಮಾಡಿಸಿ ಅಂತ. ಅದು ಯಾಕೆ ಹಾಗೆ ಮಾಡಲಿಕ್ಕೆ ಉಂಟಾ? ಲೈಕ್ ಹಾಪಿನಿ ಅಂದು ಇನಿ ಕತ್ತಲೆ ಯಾನು ಜಾಯಿನ್ ಆಪೆ ಲೈವ್ಗೂ ಆಲೆ ಬಲೆ ಇರೀಗ ಆಂಡ ಏತರ ಸಬ್ಬಾಂಡಿರ್ನ ಅಜೀರ್ನ ಏತಾಂಡು ಒಂದೇ ಮೊಬೈಲಲ್ಲಿ 3 ಮಾಡ್ಬೋದು, ಹೌದಾ? ನನಗೆ ಸದ್ಯಕ್ಕೆ ಒಂದರಲ್ಲಿ ಮೌನ ಆದರೆ ಸಾಕು, ಮತ್ತೆ ಬೇಡ ನನಗೆ. ಓಕೆ, ಈರ್ ಲೈವ್ ಬರ್ಪಾರ ಅದು ಇರ್ನ ಚೆನ್ನಾಗಿ ಇರ್ ಲೈವ್ ಮಲ್ಪುನ ಟುಗೆದರ್ ಪಾಡ್ ಇಂಕ ಬರಿಟು ಒಂಜಿ ಓದರ ಆ ಒಂದಿಸಿ ಬೇತೆ ಮೊಬೈಲ್ ಬೋರ್ಡೆನ್ನ ಕೈಟು ಓದರೆಗೆ ಟುಗೆದರ್ ಪಾಡ್ನ ಜಾಯಿನ್ ಆಪೇರು. ಯಾನ್ ಟುಗೆದರ್ ಪಾಡುವೆ ಇನಿ ಬರ್ಪಾರ ಎಂಕ ಬತ್ತಿರಿ ಹೆಂಗೆ ಟುಗೆದರ್ ಪಾಡಿ ಕೂಡಲೇ ಹೆಂಗೆ ಒಂದು ಜನ ಬರ್ಪುಂಡ ಅಂತ ಹೆಂಗೆ ತರ ಬ್ಯಾನೆ ಆಪು ತಾದ ಮಲ್ಪುನ್ ಸೋಯಾನು ಮಂಟಪುರ ಬಿಂಗಿರಿ ಅಪ್ಪು ಪೋಪನೆ ನೆಜ್ಜಿ ಎನ್ನ ನಾನು ಮೌನ ಮಾಡಿಸಿ ಕೊಡ್ತೇನೆ ಖಂಡಿತ. ಓಕೆ, ನನಗೆ ಸ್ಟ್ರೈಕ್ ತೆಗಿಬೇಕಲ್ಲ, ಸ್ಟ್ರೈಕ್ ತೆಗಿಬೇಕು. 10 ದಿವಸ ಉಂಟು ಪುಷ್ಪರಾಡು ನಂದು 10 ದಿವಸ ಉಂಟು ಅದು ಸ್ಟ್ರೈಕ್ ಹೋಗ್ಲಿಕ್ಕೆ. 80 ದಿವಸ ಆಯಿತು, 90 ದಿನ ಅಲ್ಲ 80 ಹೋಯ್ತು, ಇನ್ನು 10 ಉಂಟು. ನಂದು ಸ್ಟ್ರೈಕ್ ತೆಗಿದವರು ಯಾರಿದ್ರೆ ಒಳ್ಳೇದಿತ್ತು, ಸ್ಟ್ರೈಕ್ ಕೂಡ ತೆಗಿಬೇಕಲ್ಲ ನಂದು. ಟುಗೆದರ್ ಪಾಡ್ಲೆ ಓಕೆ ಇನ್ನು ಪಾಡ್ವೆ, ನಾನು ಟುಗೆದರ್ ಹಾಕ್ತೇನೆ ಇವತ್ತು. ಅಜ್ಜಿ ಜಾಯಿನ್ ಆಪಾರ ಟುಗೆದರ್ ಪಾಡ್ ಜಾಯಿನ್ ಆಪ. ಓಕೆ ಓಕೆ ಇನಿ ಅಂಚನ ಪಾಡ್ವೆ. ಉಮೇಶ ಬರ್ಪೆ ಶೋಭನ ಜಾಯಿನ್ ಆಲಯ ಇಲ್ಲ ಜಾಯಿನ್ ಅಲ್ಲ ಪೂರ ಜಾಯಿನ್ ಆಲ ಎನ್ಮರೆಂಟೆಗೆ ಟುಗೆದರ್ ಲೈವ್ ಪಾಡ್ವೆ. ಅತ್ತೆ ಸ್ವಭಾವದ ಅದು ಹೆಂಗೆ ಗೊತ್ತುಂಡತ ಈ ಪೂಡ್ಚವ ಪತ್ತನ ಮುರಾಣಿ ಒಂಜಿ ಲೈವ್ ಉಡುಪೋದಿತ್ತೆ ಇತ್ತೇರು ಜಾಸ್ತಿ ಲೈವ್ ಮಲ್ಪರ ಬಲ್ಲಿ ಬಂಡೇರಿ ವಿಡಿಯೋ ಪಾಡುದು ಏರಿಯಾ ಒಂದೊಂಜಿ ಲೈವ್ ಪನ್ನೊಂದು ಇತ್ತೇರು ಒಕ್ಕಡೆ 1 ಗಂಟೆ ಬರ್ತೀನಿ 1 ಗಂಟೆ ಬಿಟ್ಟು ಲೈವ್ ಆನ್ ಮಂದಿ ಬೇರೆ ಕುಜ್ಜಪ್ಪುಡು ಒಂದು ವಾಂಡೆ ಇಪ್ಪುಡು ಉಮೇಶ ಬ್ಯೂಟಿಫುಲ್ ಉಮೇಶ ಹಾಯ್ ಬರ್ಪೆ ಲೈವ್ ಟುಗೆದರ್ ಬರ್ಪೆ ಶೋಭಾ ಗೊತ್ತುಂಟು ಅಪ್ಪ ಅದರಲ್ಲ ನಾಲೆಜ್ ಯಾಂತೂ ಓಡಿಂಚ ಹಾಕೋದು. ಓಕೆ ಕಮೆಂಟ್ ಹಾಕಿ. ಓಕೆ ಬಾಯ್ ಊಟಕ್ಕೆ ಹೋಗಿ. ಓಕೆ ಪುಷ್ಪನಾಡು ನಾನು ನಿಮಗೆ ಕಮೆಂಟ್ ಹಾಕ್ತೇನೆ. ಪುಷ್ಪನಾಡು ನಮ್ದು ಇಲ್ಲಿ ಟ್ರೋಲ್ಸ್ ಅಡ್ಡ ಇದ್ದಾರಲ್ಲ ಮತ್ತು ಶೋಭಾ ಕೋಟ್ಯಾನ್ ಅವರಿಗೆಲ್ಲ ಚಾನೆಲ್ ಇದೆ, ನೀವು ಸಪೋರ್ಟ್ ಮಾಡಿ ಆಯಿತಾ? ಅವರಿಬ್ಬರಿಗೂ ಕೂಡ ಸಪೋರ್ಟ್ ಮಾಡಿ, ಅವರು ಕೂಡ ಹೊಸ ಚಾನಲ್
ಸ್ಟಾರ್ಟ್ ಮಾಡಿದಷ್ಟೇ ಟ್ರೋಲ್ಸ್ ಅಡ್ಡ ಮತ್ತು ಶೋಭಕೋಟೆ ಅಂತ. ಶೋಭಕೋಟೆ ಒಂದು 97 ಜನ ಇದ್ದಾರೆ. ಮತ್ತು ಟ್ರೋಲ್ಸ್ ಅಡ್ಡ ಅವರು ಕೂಡ ಜಾಸ್ತಿ ಆಗಲಿಲ್ವಾ ಅಂತ. ಎಷ್ಟಾಗಿದೆ ಟ್ರೋಲ್ಸ್ ಅಡ್ಡ ನಿಮ್ಮದು? ಈ ಜನ ಈವಡೆ ಪಾಪ ಶೋಭಾ ಜಾಯಿನ್ ಆಪಲ್ ಬಾಯಿ ಅನ್ ಪೊಪ್ಪೆ ಮೂರ್ತಿ ಈರ್ ಬರ್ಪಾರ ಟುಗೆದರ್ ಪಾಡ್ ಫಸ್ಟ್ ಡೇ ಅವನ್ ಬರೆದು ದೇವಡ ಆಗತ್ತ. ಓಕೆ ವನಿತಕ್ಕ, ನಾನು ಒಂದು ದಿನದಲ್ಲಿ ಸ್ಟ್ರೈಕ್ ತೆಗಿತೀನಿ. ಖಂಡಿತ ತೆಗೆದುಕೊಡ್ತೀರಾ ನನ್ನ ಚಾನಲ್ ಇದು ನಿಜವಾಗ್ಲೂ. ಅವರೆಂತ ಹೇಳಿದ್ರು 2 ವಾರ ಆಯಿತು ಮಾರ, ನಿನ್ನೆ ವಾಪಸ್ ಹಾಕಿದ್ದಾರೆ ದುಡ್ಡು. ಅವರಿಗೆ ಸ್ಟ್ರೈಕ್ ತೆಗಿಲಿಕ್ಕೆ ಆಗೋದಿಲ್ಲ. ನನ್ನ ಹತ್ರ ಹೇಳಿದ್ರೆ ಸ್ಟ್ರೈಕ್ ತೆಗಿತೇನೆ ಅಂತೇಳಿ, ಈಗ ಆಗಲಿಲ್ಲ, ಅದು ಮುಗಿಲಿ ಅಂತ ಹೇಳ್ತಾರೆ 90 ದಿವಸ. ಅದರದ್ದು ಕೆಲಸ ಮಾಡುವ, ವೈಟ್ದು ಕೆಲಸ ಮಾಡುವ ಅವರೆಲ್ಲ ಮಾಡಬೇಕಲ್ವಾ. ಅವರು ತೆಗಿತಾರೆ ಮತ್ತು ಅವ್ರು ತೆಗಿತಾರೆ. ನಮ್ಮದು ಆ ಯೂಟ್ಯೂಬ್ ಚಾನಲ್ ಇದೆಯಲ್ಲ, ಅವ್ರದ್ದು ಹೆಸರೆಂತ, ತಲೆಯಲ್ಲಿ ಕೂದಿಲ್ಲ, ಅವರು ತುಂಬ ಸ್ವಲ್ಪ ಏಜ್ ಆಗಿದೆ. ಎಂತ ಅವರು 3 ಎಲ್ಲ ಮಾಡಿಕೊಡ್ತಾರೆ. ಬಾ ಬಾ ಭಾರತಿ ಈ ಎನ್ನ ಪಲಿಯ ಮೇಸೆ ಬರ್ಬುನಿ ತಿಗಲೆ ಕಡುಪೆ ತಿಗಲೆ ದುರ್ಪೆ ಮಂಡ आप सत्य मंट बच्चा अपना जी देवराज आई बनता है वो मंडे चापने पोलाइड रुपये इत्ते अदुवरे ಎಂಕಿ ಇನಿ ಪೋಯರೆ ಗುಂಡಕ್ಕ ಆಟಗು ಓ ಇನಿ ಆಟನಾ ಓಲು ಈರು ಓವು ಎಸಪಾಡ್ನಿಯೇ ಪೊನ್ನನೆ ಎಸಪಾಡ್ನಿಯಾ ಈರು ಪೊನ್ನನೆ ಎಸಪಾಡ್ನಾ ಅಂದ ಈರು ಪೊನ್ನನೆ ಎಸಪಾಡ್ನಾ ಮೂರ್ತಿ ಹೆಂಗಿತು ಓಡು ಈರನ್ ಚಾನಲ್ ಒನ್ ಪ್ಲೇ ಆಟದ ಫುಲ್ ಚಾರ್ಜ್ ದೀಪ ಟುಗೆದರ್ ಜಾಯಿನ್ ಆಪ್ನ ಫುಲ್ ಮಾತ್ರ ಜಾಯಿನ್ ಆಗ ಎಡ್ಡೆಡು ಲಿಂಕ್ ಪೋಸ್ಟ್ ಉಡುಪುಡು ಮಾತ್ರ ಶೋಭಾ ಏರೆಲ್ಲ ಬರ್ರೆ ಉಳಿಚಾವ ಲೈವ್ ಈ ಉಂಟು ಕಜ್ಜಿ ಬರಡು ಅಂತ ಈರೆಲ್ಲ ಒಂದು ಭತ್ತದ ಪೊಂದಿಪ್ಪಲೇವ ಒಂದು ವೇಳೆ ಭತ್ತನ ಬುಡ್ಚಿ ಬನ್ನಾಗ ಏನು ಪನ್ಪೆ ಪಲ್ನ ಯಾಂಬರ್ಪೆ ಬರಡು ಎಂಗೆ ನಿನ್ನ ಪಂಡ್ರೆ ನೆನಪಿಚ್ಚು ಶೋಭ ರಾತ್ರಿ ರಾಜನ ಗರ್ವಡ ಪಾರ್ದಿನಿಯ ಅವ ಆಪುಡಿಯ ಕೆಲವು ಜನ ಬಂದಿರು ಎಂಕುಲು ಅವನ್ ದೆಪ್ಪುವ ಮೋನ ಮತ್ತು ಎನ್ನ ಸ್ಟ್ರೈಕ್ ಪೋಂಡ ಮೋನ ಚಾನಲ್ ಶೋಪ್ ಅದು ಎನ್ನ ಸ್ಟ್ರೈಕ್ ಪೋಂಡ ಮೋನ ಚಾನಲ್ ಎನ್ನ ಪೂರ ಆತು ನನ್ನ 10 ದಿನ ಉಂಡತ ಇಂಕ್ ಮುಟ್ಟರೆ ಆಪಿச்சு ಚಾನಲ್ ಯಾನು ಪಾಡುಜಿ ವೇಷ ಎಂಕ್ ಪೂಜೆಗೆ ಪೋಯರೆಗುಂಡು ಆಟದ ಚೌಕಿಗು ಓ ಅಂದ ಇರ್ಪಾಡು ಜರ ಆಟ ಬೇತಕಲೊಟ್ಟ ಪೋಪುನ್ ಚೌಕಿ ಪೂರ ಓಕೆ ಗುಡ್ ಗುಡ್ ಬೊಕ್ಕದಾದಂದು ಬೊಕ್ಕ ಇತ್ತೆ ತೂ ಹೊಡಿತೆ ಸ್ಟ್ರೈಕ್ ಹೊಡಿ ದೆಪ್ಪರೆ ದೆತ್ತನ ಆಪುನ್ ಪೂರ ಆಪುನೆನ್ನು ದಾದ ಕೆಲ ಜನ ಒಳ್ಳೆ ಗೊತ್ತಾನ ಮುಂಜೆಲೇರಿಯಾ ಆ ಜನ ದೆತ್ತು ಕಳ್ಪುರ್ನಿ ಬೊರ್ಚಿ ಬಂದು ಸರಿಯ ನಾನು ನಂಬರ್ ಡಿಲೀಟ್ ಮಾಡಿಬಿಟ್ಟೆ ಅಂದರೆ ಈ ತೂಲ ಬೋರ್ಡರ್ ಚಾನಲ್ 4K ಆಯ್ತು 4K ಕಡತದ್ದು 24 ಸಬ್ ಆಗ್ತದೆ ಕೂಡ ಎಕ್ಸ್ಟ್ರಾ ಈಗ ಮಂಡೆ ಪೂರ ಹಾಳಾತು ದಾದ ಮಲ್ಪುರಿ ಹಾಕಲು ಅಂಜೆ ಮಂಪರ ಬಲ್ಲಿ ಅದ ದೆತ್ತದು ಕೊರೋಡು ಹಾಕಲು
ನಮಕ್ ದೆತ್ತದು ಆ ಪಂಡಿ ಬೊಕ್ಕ ದೆತ್ತದು ಕೊರೋಡು ಆ ಒಂಜೇ ದಿನಾಟನ್ನ ಸ್ಟ್ರೈಕ್ ದೆಪ್ಪರೆ ಆಪುಂಡು ಗೊತ್ತಾರ ಆನಿ ಫಸ್ಟ್ ಟೈಮ್ ಇಂಚೆ ಸ್ಟ್ರೈಕ್ ಬಂದಾಗ ಆ ಸ್ಟ್ರೈಕ್ನ ಯಾನೇ ದೇಯ್ದಿನಿ ಕಾಪಿ ರೈಟ್ ಸ್ಕೂಲ್ ಬಂದುಂಡು ಐಕೆ ಅಟೆಂಡ್ ಆದು ದೆತ್ತೆ ಆಯ್ತು ಶೋಭಾ ಆಯ್ತು ಗೀತಕ್ಕ ಗೀತಕ್ಕ ಒಳ್ಳೆದು ಗೀತ ಬತ್ತಲ್ಲ ಬೇರಿ ಇಜ್ಜಿ ಬೇರಿ ಬೋತು ಬೇರಿ ನೇರ ಪೊಡಿ ಮಂದೇರ ಅಂದಲ್ಲ ಅవి ಇಜ್ಜಲ ಬಾ ಎಂಚ ಉಳ್ಳಾರಿಗೆ ಏಪ್ರಿಲ್ 25ಕ್ಕೆ ವಾಮಂಜೂರಿಗೂ ಬರಗುಂಡಕ್ಕ ಆಟ ಉಂಡು ಒಂದೇ ಏರು ಪೂಜೆ ಪೋಪರ ಏರು ಪೂಜೆ ಪೋಪನ ಟೂಕೆ ಆಯ್ನಗಲ್ನ ಕಾಸು ಬರ್ಪುಂಡು ಮಾರ 2K ದಾಯಗ 1K ಆಯ್ನಕ್ಲೆಗೆ ಕಾಸು ಬರ್ಪುಂಡು 1K ಅದು 4000 ವಾಚ್ ಅವರ್ ಅದರ ಅಪ್ಪ ಬರ್ಪುಂಡು ಅಂದು ಬಂದಿದ್ದಕ್ಕ ತೂಪೆ ಬರ್ಪುಂಡು ಮಾತಾಡಿಗ ಎನ್ನ ಪಂಡ ಸ್ಟ್ರೈಕ್ ಬೂರ್ನೆಟ್ಟು ಯಾನ್ ಇಜ್ಜಿದೆ ಎನ್ನ ಮೋನೆ ಇತ್ತೆತ್ತಿ ಏಪನೆ ಆಪುನವ ಎನ್ನ ಏತಿತ್ತನ್ ಗೊತ್ತುಂಡ ಅವು ಲೆಸ್ ಆತು ನನ್ನ ಅಜ್ಪಸಾರ ಚಿಲ್ಲರ್ ಪೋತುಂಡು ದಾನೆ ಇಜ್ಜರು ದಾದ ಗೊತ್ತುಂಡ ಅಜ್ಪಸಾರ ಎನ್ನ ಎಕ್ಸ್ಟ್ರಾ ವಾಚ್ ಅವರ್ ಕಟ್ಟ ಆತನ ಅಜ್ಪಸಾರ ಐಕ್ ಬೈದಿನ ಮೋನ ಆಪಿನ ಕಟ್ಟ ಆತನ ಅಜ್ಪಸಾರ ಪೋತುನ ಎನ್ನ ವೀವ್ಸಿ ಅವು ನಾನಗ ಚೂರು ಬೇಲೆ ಓಕೆ ಬೇಲೆ ಉಂಡಿಗೆ ಅವನಿದ್ದಾಗ ಬಾಯ್ ಅಕ್ಕ ಬಾಯ್ ಮೂರ್ತಿ ಬಾಯ್ ಹೋದ್ ಬೆಲೆ ಹೋಗಿ ಬನ್ನಿ ಈ ಸೆಕಿಕ್ಕು ಮೂಲ್ ಪಾಡ್ನ ಕಪ್ಪ ಪುಣ್ಯ ಅಂತ ಯಾನ್ ಬಗೆಲಿ ಪಾಡುಜಿ ಕರಿಯ ಮನಿ ಊರ ಕಪ್ಪ ಪುಣ್ಯ ಸೆಕಿಕ್ ಇಡಿ ಬಯ್ಯ ಗಾಜರಂಟೆಗೆ ಅಪ್ಲೋಡ್ ಮನ್ಪೇವ ವಿಡಿಯೋ ಒಂದು ಎಲ್ಲಿ ಪೂರ ತಂಜಪ್ಪದ ಪೂರ ಏತ್ ಬರ್ಬಿಟ್ಟು ನೈಟ್ ಇಜ್ಜರಾ ಓಕೆ ಜೆ ಕೆ ಆಯ್ತು ಸಾರಿ MK ಮೂರ್ತಿ ಆಯ್ತು MK ಹೆಂಗೆ ಆಪಜಿ ಮೂರ್ತಿ ಕೃಷ್ಣಪುರ ಲೆಪ್ಪಾರ MK ಅಯ್ಯೋ ದೇವಾ ದಾದೆ MK ದಾದೆ ಮಿತ್ ಕಮೆಂಟ್ಸ್ ಸ್ಕಿಪ್ ಇಜ್ಜಿಯಾ
ಚೂರು ಬೇಲೆಂಡು ದಾನೆ ಇಜ್ಜರು ತೂಪೆ ಅವು ವನಿತಕ್ಕ ಆ ವನಿತಕ್ಕ ವನಿತಕ್ಕ ಇನಿ ಇಜ್ಜರ ನೈಟ್ ಲೈವ್ಗು ತೂಕಿ ಇಚ್ಚಿಯ ಸರಿ ಓದುದೇನು ಅಯ್ಯೋ ದೇವ ನೈಟ್ ಇಜ್ಜಿ ಬಾಯಕ್ಕ ಮಿತ್ ಇಜ್ಜಿ ಎಂಕ್ ಒಂಜಿ ಮೊಪ್ಪರ್ದು ಅಡ್ಡು ಮುಟ್ಟ ಫ್ರೀ ಮೇನ ಏರ್ನ ಗೊತ್ತಿಲ್ಲ ಶೋಭಾ ಏರ್ನ ಕಿಶೋರ್ನ ಚಾನಲ್ ಇಜ್ಜಿ ಇತ್ತೆ ಹೋಗೊತ್ತಿಲ್ಲ ಇನ್ಸ್ಟಾ ಇಜ್ಜಿ ఆయన ಬ್ಲಾಕ್ ಆತದೆ ಏರ್ ಮಂದಿರಂದು ಗೊತ್ತಿಜ್ಜಿ ನಾ ఆయన ಸಬ್ ಇಜ್ಜಿ ಫಾಲೋವರ್ಸ್ ದಾಲೆಜ್ಜಿ ఆయన ತುಂಬಿದ್ದು ದಕ್ಕದೆ ಅಂಡ ದಾಲೆಜ್ಜಿ ಇದೀಗ ಮೆಸೇಜ್ ತೋಜುಜಾ ತೋಜೊಂದುಂಡು ಅಂಡ ಒಂದೊಂಜಿ ಐಡಿ ಆಪುಂಡು ಅಯ್ಯೋ ದೇವರೇ ಬಂಡು ದಾರು ಬಣ್ಣ ಅಯ್ಯೋ ದೇವ ಬಂಡು ದಾದ ಬರತ್ತೆ ಪನ್ಗೆ ಹೌದಾದಯ್ಯ ಮದ್ಮದ ಕಾಕಜ್ ಗೊರ ಬೇರಂಡ ಅವ್ವ ಸೋಬಕ್ಕ ರಜನ ಬಂದು ಕೇಳನ ಅವಳ ಆನ್ಸರ್ ಕೊರಿಯಲ್ ಎಂಕ್ ಒಂಜರೆ ಇರ್ದು ರಡ್ಡರ ಮುಟ ಫ್ರೀ ಬಂದು ಆತ ಶೋಭಾ ಆತೈತಾ వీడియో బయ్యకు పాడియా ఇత సెట్టింగ్ మంత్ అప్పుడు మంత్ బిడిపోయావు లేట్ ఆపు డౌన్లోడ్ అనగా పాడుతు బిడిపా పాడుతు బయ్య ಹಾಜರಂಟೆ ಬರು ಓಕೆ ಬಾಯ್ಗೆ ನನ್ನೋಡು ಗ್ಯಾಪ್ ಬರ್ಚತ ಈಗ ವಿಡಿಯೋ ಹೆಡ್ ಆಪ್ಜ ಪಾಡ್ರೆ ಯಾನ್ ಅಂಚನೆ ಮನ್ಪುನ ಅಂಚನೆ ಬಾಡ್ನು శోభక్క ఇది నా పోడిగే ఉండా జోకులేగు శోభక్క నా పోడిಗೆ ఉండాಗೆ జోకులేగు ఉండి హలో పల్న ಉಪ್ಪನ್ನದಾನೆ ಟೀಚರ್ ಆತಾಲು ಅದ ಶೋಭಾ ಇನ್ಸ್ಟೆಡ್ ಕೊಲಾಬ್ರೇಷನ್ ಮಲ್ಪಿ ಯೂಟ್ಯೂಬ್ ಲಿಂಕ್ ಅಪ್ಪಗ ಬೀಸಾಪ್ಲು ಎನ್ನ ಇನ್ಸ್ಟೆಡ್ ಯೂಟ್ಯೂಬ್ ಲಿಂಕ್ ಉಂಡು ಕೊಲಾಬ್ರೇಷನ್ ಉಂಡು ಎನ್ನ ವಾಟ್ಸಪ್ ಇನ್ಸ್ಟೆಡ್ ಅವಾಯ ಪಜ್ಜು ಪೂರ ಪಾರ್ದೆ ಮಗಿ ಆಯೇ ಪಂಡ್ರೆ ಪೊಂಡ ಫೋಟೋಗ್ರಫಿ ಒಂದು ಇಂಚಿನ ಆಯ್ ಕಲ್ದಿ ನೀವು ಮಾರ ಲ್ಯಾಪ್ಟಾಪ್ ಉಂಡಿಲ್ಲಾಡು ಎಂಚಿನ ಪುದರಿ ಶೋಭಾ ನಾನು ಬಂತೀನಿ ಕಲ್ತಿನ ಎಂಚ ಕೊಲಾಬ್ರೇಷನ್ ಮಾಡ್ತೀನಿ ಪಂಡ ನಾನು ಲಿಂಕ್ ಪಾಡ್ದು ಕೊಡ್ತೀನಿ ಇಂಕಾಯ ಮಿತ್ತಿರು ಎನ್ನ ಇನ್ಸ್ಟಾಡ್ ಮಿತ್ ಲಿಂಕ್ ಉಂಡು ಮತ್ತೆ ನಾಲ್ಕು ಫಾಲೋ ನಮ್ಮ ಡಿಪಿ ಉಂಡು ಅಲ್ಪನೆ ತಿರ್ತುಂಡು ಇನ್ನ ಮಂಡೆ ಅದಾದ ಪನ್ಪೇನು ಅದಾದ ಕಲ್ದಿನ ಶೋಭ ಹಿಂಗೆ ಮದದು ಹೋಗ್ಬಿಡಿಯ ಸಂತೆ ಇಂಚಿನ ಮಾರೆ ಸಾವು ಶೋಭ ಅಂದ ಆದ ಕಲ್ ಫೋಟೋಗ್ರಾಫ್ ಮತ್ತೆ ಕಲ್ಪಿರು ದಾದು ಏನು ಸೋಬರಮ್ಗೆ ಗ್ರಾಫಿಕ್ ಡಿಸೈನರ್ ಗ್ರಾಫಿಕ್ ಮಲ್ದೆ ಗ್ರಾಫಿಕ್ ಅಂದತ್ತು ಮೂರನೇ ಮಲ್ಲ ಬ್ಯಾನರ್ ಮಂತ್ ಕೊಡ್ತೇವೆ ಒಂದು ಶಾಲೆಗೆ ಬೋರ್ಡ್
ఆయనే మంతుದು ಅವೆನಕ್ಕೆ ಪೋದು ಕಿನ್ನಿ ಕೋಲಿಡು ಪ್ರಿಂಟ್ ದೆಪ್ಪದು ಪದ ಬತ್ತು ಕೊಡ್ತಾಯಿ ಕಾಸು ಕೊಡ್ತೇರು ಪ್ರತಿ ಒಂಜಿ ಮದಿಮೆದ ವೆಡ್ಡಿಂಗ್ ಕಾರ್ಡ್ ಪೂರ ఆయనే ಮಲ್ಪುನು ಮೊಬೈಲ್ ಎಲ್ಲಿಯ ಕಾರ್ಡ್ ಫ್ರೆಂಡ್ಸ್ ನಕ್ಲಿಗೆ ಗಿಫ್ಟ್ ಕಾರ್ಡ್ ಪೂರ್ನ ಕಾರ್ಡ್ ಪ್ರತಿ ಆಯ್ ಪಂಡೆ ಇನ್ನ ಯೂಟ್ಯೂಬ್ ಪಲ್ನೆ ಆಯ್ ಪೂರ ಮನ್ಪ ಪಂಡದು ಎನ್ನ ಪಾಡ್ಲೆ ಬಂತೆ ಆಯ್ನ ಇನ್ಸ್ಟಾದ ಇನ್ಸ್ಟಾದ ಐಡಿ ಇಂಚಿನ ಪಾರ್ದೆ ఆయన ಐಟ ఆయన ಪೂರ ಕಾಂಟ್ಯಾಕ್ಟ್ ಆಗಿ ಬರ್ತೀನಿ ఆయన ಇತ್ತೆ ಪಿ ಎಕ್ ಪಜ್ಜು ಉಂದುಂಡು ಅವತ್ತು ಕುಡುಂಜುಂಡು ಐತನೇ ಮನ್ಪುನ ಪ್ರತಿ ಒಂಜಿಲ ಆರ್ಟಿಸ್ಟ್ ಪ್ರತಿ ಒಂಜಿ ಮನ್ಪಿ ಡಿಸೈನ್ ಫೋಟೋಗ್ರಾಫಿ ಆಲ್ಬಮು ಮ್ಯೂಸಿಕ್ ಬೊಕ್ಕ ಎಡಿಟಿಂಗ್ ವಿಡಿಯೋ ಎಡಿಟಿಂಗ್ ಪೂರ ಮನ್ಪಿ ಎನ್ನೈಕ್ ಮನ್ಪು ಬಂದಾಗ ಐಕ್ ಮಿತ್ತು ದಿತ್ತಲಾಗಿವೆ. ಓಕೆ ಥ್ಯಾಂಕ್ ಯು. ಇತ್ತೆದ ಜೋಕುಲು ಟೀಚರ್ನು ಅಡಿಮೇಲ್ ಮಲ್ಪೇದ ಅಂದು ಅಜ್ಜರತ್ ಅತ ಅಜ್ಮೇಲು ಮಲ್ತುಂಡ ಆಕಲ್ಲ ಬಿರಿ ಪೊಡಿ ಮಲ್ಪ ಜೆಪ್ಪೆ ಜೆಪ್ಪು ಒಂಜಿ ಪ್ಲೇಟ್ ಪೋಡಿ ಆಯ್ ಮನಸ್ಸಿಚ್ಚಿಗೆ ಗ್ರಾಫಿಕ್ಸ್ ಅಂದಿಯ ಆಯ್ ವನಿತಾ ಆಯ್ ಕೋಟ್ಯಾನ್ ಆಯ್ ಅಂಚೆನೆ ಎಂಕ್ ದಾಲ ಮಂತ್ ಕೊರು ಬಂದಾಗ ಪೆರಿಚಿ ಕಟ್ಟುವೆ ಏ ಚೆಪ್ಪಲೆ ವನಿತಕ್ಕ ಆಯ್ ಅಂಚೆನೆ ಮಲ್ಪುಂಡು ಆಯ್ಗೆ ಮನಸ್ಸು ಅವಳು ದಾಲ ದೆತ್ಕೊರ್ಪೆ ಬಂಡ ಬಾಲ ಅನಿಕೆ ನಾವು ಗರ್ಪೆ ಮಂತ್ ಕೊರ್ಪೆ ಬಜ್ಜು ಅವು ಬಿಡ್ಲೆ ಎನ್ನ ಚಾನಲ್ಗೆ ಯೂಟ್ಯೂಬ್ ವಿಡಿಯೋ ಅಪ್ಲೋಡ್ ಮಾಡಿದ್ದು ನಮ್ಮ ಎಲ್ಲೆಲ್ಲಿ ಶಾರ್ಟ್ ಮಂತ್ ಪಾಡುವತ್ತ ಅವು ಕೊಡಿದ್ರೆ ಏನೇ ಮನ್ಪೆ ಫಸ್ಟ್ ಸ್ಟಾರ್ಟಿಂಗ್ ವೀಡಿಯೋ ಪಾಡಿನಾಗ ಈಗ ಡಿಸೈನ್ ದಾದನ ಪಂಪೆರದ ಐಕ್ ಅವು ಮಂತ್ ಕೊರು ಬಜ್ಜು ಎಂಕ್ ವೀಡಿಯೋ ಪಾಡಿನ ತುಂಬ ಅವು ತೂದು ಖುಷಿ ಅವಳು ಪಿಲಿತ ಚಂಡೆ ಬರ್ಪಿನ ಆಯ್ಕೆ ಇಂಚ ಬೋಡು ಅವು ಇಂಚ ತೂ ಬರೋಡು ರಡ್ಡು ತೂ ಬರ್ತದು ಎನ್ನ ಕುಡ್ಲ ಬಿರ್ವಾಸ್ ಬ್ಯಾನರ್ ಬರಡು ಅದ್ರದ್ದು ಬೊಕ್ಕ ಬ್ಯಾನರ್ ಬತ್ತಿ ಬೊಕ್ಕ ಎನ್ನ ಕುದರ್ ಬರಡು ಅಂಚ ಫೋಟೋ ಪಾಡ್ದು ಮನ್ಪು ಬಾ ಮನ್ಪಿ ಅವೇ ಬಾಕಿದಗಳು ಬಂಡ ಕಂಪ್ಯೂಟರ್ ಲ್ಯಾಪ್ಟಾಪ್ ಜಕ್ಕೆಳ್ದು ದೀದು ಒಂಜು ಅನಸ್ಲ ಮನ್ಪುಜಿ ಪೂರಲ ಮನ್ಪು ಪಾಡ್ರಿ ಬೊಕ ವಿಶೇಷ ಕೊಲಾಬ್ರೇಷನ್ ಇಂಚ ಮಲ್ಪುನಿ ಶೋಭಾಗ್ ಪನ್ನಿ ಒಂಜಿ ಪ್ಲೇಟ್ ಪೋಡಿ ಕೊಲಾಬ್ರೇಷನ್ ಎಂಚ ಮಲ್ಪುನಿ ಆಯ್ಡಕ್ಕೇನಿಗೆ ಬೊಕ್ಕ ಇದೇನು ಹಾಲು ಪೊಡಿ ಮಲ್ಪುನಿ ಬೊಕ ಏರೇನು ಹಾಲು ಪೊಡಿ ಮಲ್ಪುನಿ ಪೊಡಿ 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 ಜೋಕ್ಲೇನ್ ಜೋಕ್ಲೇನ್ ಶಾಲೆದ ಟೀಚರ್ ಅತ ಅಂಚ ಶಾಲೆದ ಟೀಚರ್ ಪೊಡಿ ಮಲ್ಪುನಿ ಇನ್ನು ಯೂಟ್ಯೂಬ್ ಲಿಂಕ್ ದೆಪ್ಪು ಶೇರ್ ಮಿತ್ತು ಪೋದು ಮೂಜಿ ಬಟನ್ ಉಂಡು ಮೂಜಿ ಡಾಟ್ ಅಲ್ಪ ಪೋದು ಶೇರ್ ಉಂಡು ಶೇರ್ ಗೊತ್ತಾವ ಲಿಂಕ್ ಕಾಪಿ ಮನ್ಪು ಇನ್ಸ್ಟಾಗ್ ಬಲ ಇನ್ಸ್ಟಾ ಬದ್ ನಿನ್ನ ಡಿ ಪಿ ಉಂಡತ ಪಾರ್ದಿನ ಆ ಡಿ ಪಿ ತಿರ್ತದ ಆ್ಯಡ್ ಮಲ್ಪರ ಐಕ್ ಒಂಜಿ ಪ್ಲೇಟ್ ಪೋಡಿ ಪೋಡಿ ಜೋಕ್ಲೆ ಬಯ್ಯ ಕೊರ್ಪಾಲ್ ಈ ಕುಲ್ಲು ಅಂತ ಕೊರ್ಪಲಾಲ್ ರಡ್ಡರೆ ಬಿಟ್ಟು ಉಲ್ಲಾರು ರಡ್ಡರೆ ಬಿಟ್ಟ ಯಾಲ ಪಕ್ಕ ಜನ ಇಚ್ಚೇರಿ ಅಂತ ಹೋಗ್ತೀನಿ ಏರ್ಲ ದಾನೆ ಶೋಭಾ ಮಾತೆರೆಲ್ಲ ಬ್ಲಾಕ್ ಮಂತಿತ್ತಾರೆ ಮೀನು ಏರ್ಲ ತಾನಿ ಏರ್ಲ ಬರ್ತ ಸೇರಿ ಫಿಶಿಂಗ್ ಮಲ್ಪೆ ಇನ್ನೇನು ಟುಗೆದರ್ ಮಲ್ಪೆ ಲೈವ್ ಜಾಯಿನ್ ಆಪುಂಡ ತೂಲಗೆ ಆವ ಶೋಭಾ ಲೈವ್ ಜಾಯಿನ್ ಆವಲಿಯಾ ನಮಕ್ ಸಬ್ 27 ಆತನ ಏನ ಬರ್ಚಿ ವನಿತಾ ಬತ್ತಲ ಅತ್ಯ ಇಂಚ ಜಾಯಿನ್ ಆವಲಿಯಾ ಏರಿಗ್ಲ ಇದು ಮಂತದ ಟುಗೆದರ್ ಮಂತದ ಬಕದಾದ ಬೋಡು ಪೋಂಡು ಪೂರ ಪೋಂಡು ಪೋಂಡ ಬರು ಮೂರ್ತಿ ಅಯ್ಯಗಿತ್ತೆ ಬಾಯಿ ಬರ್ಪುಜಿ ಅಕ್ಷಿತಿ ಆಯ್ ಪೋಯೆ ನಿದ್ರೆ ಬರ್ಪುಡು ಕೊಲಾಬ್ರೇಷನ್ ಯೂಟ್ಯೂಬ್ ಸರ್ಚ್ ಮಲ್ಪಲೆಗೆ ಇಂಚ ಬಂಡದು ಆಯ್ ಗೊತ್ತುಂಡು ಫಿಶಿಂಗ್ ಮಲ್ಪೆ ಕೊಲಾಬ್ರೇಷನ್ ಬಂಡದಾದ ಇನ್ಸ್ಟಡ್ ಕೊಲಾಬ್ರೇಷನ್ ಮಲ್ಪುಡು ನಂಗೆ ಯಾನ್ ಪಾರ್ದೆ ಓವ್ನಿದ್ರಯ್ಯ ವನಿತಾ ಜೆಪ್ಪುನ್ಯಾ
ಕನಸಲ್ಲಿ ತುಂಬ ಕೆಟ್ಟಿರುವೆನು ನಿನ್ನನ್ನು ನೋಡುತ್ತಾ ಏತು చెప్పువ తెయాల రెడ్డరంటే వేయాలని చెప్పా ఇంక పర్లేదు నమ్మ చాచు నాన్న ఎడిట్ మలుపుని చాచు ఎడిట్ మలుపుని చాచు ఎడిట్ మలుపును వీడియೋ ಅಪ್ಲೋಡ್ ಮಂದು ಬಿಡ್ಪೆ ಬೈ 5 ಗಂಟೆ ಅನ್ನಾಗ ಸಟ್ಟ ಹಾಪುಡು ತಮ್ಲೈನ್ ಮಲ್ಪೆ ಪಾಡ್ವೆ ఇంకా ಫಸ್ಟ್ వీడియో బన్నాక తూనగ మ్యూజిక్ రౌండ్ రౌండ్ తిరుగున కూడా బరోడు ఆ మంత్ కొప్పునే ఇచ్చి ಫ್ರೀ ಇಲ್ಲ ಇತ್ತೆಲ್ಲ ಲ್ಯಾಪ್ಟಾಪ್ ಅಥವಾ ಬಾಕಿ ದಾಖಲೆ ಮಂತ್ ಕೊರ್ಪೆ ವಿಡಿಯೋ ಎಡಿಟಿಂಗ್ ಐತೆ ಶೋಕದ ವಿಡಿಯೋ ಎಡಿಟಿಂಗ್ ಮನ್ಪೆ ಗೊತ್ತುಂಡ ಭಾರತಿಗೆ ನಿದ್ರೆನೇ ಬರ್ಪುಂಡಿಯ ಇತ್ತ ಚೆತ್ತರೆ అని చెప్పే ఆ సొప్ప అంద గాలి బీజొంది బీజున గాలి బొచ్చి బొచ్చి పద్య అయ్యో దేవా దాయిಗೆ ಮೂರ್ತಿ ಜೆಬ್ಬಲೆ ಜೆಬ್ಬಲೆ ದಾಯಿಗೆ ಮೂರ್ತಿ ಆಮ್ ಪದ್ಯ ಬಂತ ಪದ್ಯ ನೋಡು ಪದ್ಯ ಪಂಪ ಬಂದಾಗ ಹೆಂಗೆ ಪದ್ಯನೇ ಬರ್ತದೆ ಏನ 2 ಗಂಟೆದ ವಿಡಿಯೋ ಬರ್ತದ ನಾನು ಬಡವ ಬಡತನ ಅಂತ ಪದ್ಯ ಪಾಡ್ದೆ ಜೆಪ್ಪಲಿ ಜೆಪ್ಪಲಿ ನಿದ್ರೆ ಬರ್ಬಿಡು ಬತ್ತನ ಜೆಪ್ಪಲಿ ವನಿತಾ ಏಪ ಬರ್ರೆ ಊರಿಗೂ ಮೀನು ಕೊರ್ಪಲ್ಗೆ ತಮ್ಲೇನ್ ಮನ್ಪೋಡು ತಮ್ಲೇನ್ ಪೂರ ಮನ್ಪೋಯಾರು ಎಂಡಿಂಗ್ ಥ್ಯಾಂಕ್ ಯು ವಾಚಿಂಗ್ ಥ್ಯಾಂಕ್ ಯು ವಾಚ್ వీడియో అవులా మంత్ కొర్పుజే స్టార్టింగ్ పాడిన అవులా ఇచ్చి బోడా ఏప్రిల్ బోడా ఓ ಮೀನು ಓಕೆ ಬಲ ಮೀನುಂಡಿ ಮುರಾಣಿ ಇಂಕ ಬಂಡೆ ಮುರು ಮೀನುಂಡು ಬತ್ಕೋನು ಒಂದು ಮುರು ಮೀನದ್ದು ಡಿಸ್ಕೋ ಏನು ಜಾಸ್ತಿ ಮೂಜಿ ಬತ್ತಮ ಇದೆ ಐಟು ಬುಕ್ಕ ಶೋಭಕ್ಕ ಜೆಪ್ಪೇರು ಇದು ಪದ್ಯ ಬಂಡ ಮುರಾಣಿ ಎಂಕ್ ಕೋಡ ಕಂತಿನ ಬಂಗುಡೆ ಮತ್ತು ఇంకేతి మೀನು ఎత్తుని ಗೊತ್ತಿಲ್ಲ ಲೆಕ್ಕ ಮಂದ್ವೆ ಗೊತ್ತಿಲ್ಲ ಎಲ್ಲ 14 ಬಂಗುಡೆ ಎತ್ತಲು 3 ಡಿಸ್ಕೋ ಎತ್ತಲು ಕೇದಾರ್ ಪಂಡ ತೂನಾ ಫಿಶ್ ಕೇದಾರ್ ಎಂಕ್ ಜೂನುಡು ಇಲ್ಲದ ಕೈತಲ್ಡೆ ಜಾಬ್ ಆಂಡು ದಾದ ಜಾಬ್ ಶಾಲೆದನ ಸ್ಕೂಲ್ದನ ಕೇದಾರ್ ಬೋಡಾ ನಿಕ್ ಹೆಂಗ್ ಕೇದಾರ್ ಬಡ್ಚಿ ಯಾನ್ ತಿನ್ಪುಡ್ಚಿ ವನಿತಾ ಶೋಭಾ ಕೇದಾರ್ ಬೋಡಾಗೆ ಕೇದಾರ್ ತಿನ್ಪರ ನಿಕಲ್ ಕೇದಾರ್ ಮೀನ್ ಬೋಡಾ ಕೇದಾರ್ ಯಾನ್ ತಿನ್ಪುಜಿ ವನಿತಾ ಕೇದಾರ್ ಮೀನ್ ಪಂಡ ಗೊತ್ತುಂಡಾ ಕೇದಾರ್ ಮೀನ್ ಗೊತ್ತಿಜಿ ಏರಿಗ ಎಂಕಾಯ್ತು ಪಿಂಗನ್ ಬಾಯಿ ಗೊತ್ತಿಜಿ ಎಂಕ್ ಸ್ಟೇಜ್ ಅವು ಕೇದಾರ್ ಮೀನು ಅವು ಪೂರ ನೆತ್ತಿರವು ಮಾಸಲಕ್ಕನೆ ಕಣ್ಣು ಕಳೆದಾಗ ಮನಸ್ಸು ಉಯ್ಯಾಲೆ ಆಡಿದೆಗ ಹೃದಯ ಎಬ್ಬೆ ಆವಾವ್ ಪೂರಾ ಜೆತ್ತೇರು ಜೈಜೇರು ಉಲ್ಲೇರು ಮೀನು ಬಡ್ಚ ಶೋಭಾ ಮೀನು ಬೋಡಾಗೆ ಕಣ್ಣು ಕಳೆದಾಗ ಮನವು ಉಯ್ಯಾಲೆ ಆಡಿದೀಗ ಅವು ಎಡ್ಡೆ ಮೀನು ಮಾರ್ರೆ
ಯಾಂದಾಕ್ದೆ ಎಂಕ್ ಬರ್ಚಿ ನಿಕ್ ಬೋಡ್ನ ಗೇತನು ಗುಣಕರ್ ಕಾರ್ಲ ಹಾಯ್ ಅಕ್ಕ ಹಾಯ್ ಗುಣಕರ್ ಎಂಚೊಲ್ಲರು ಒನಸಾಂಡೆ ಇರ್ನ ಈಗ ನಿದ್ದೆ ಬರುತ್ತದೆ ಹೋಗ ಮಾಡಿ ಮಾಡಿ ನಿದ್ದೆ ಮಾಡಿ ನಾನು ಎಬ್ಬಿಸ್ತೇನೆ ಇನ್ನೊಂದು ಹಾಡು ಹಾಡಿ ಇನ್ನೊಂದು ಸರಿ ಎಬ್ಬಿಸ್ತೇನೆ ನಿದ್ದೆ ಮಾಡೋದು ಎಲ್ಲಿ ನೀವು ಮಾಡಬಾರ್ದು ನಿದ್ದೆ ಮಧ್ಯಾಹ್ನ ಮಾಡಿದರೆ ತೋರಾಗ್ತಾರೆ ಅದಕ್ಕೆಲ್ವ ನಾನೀಗ ಡಯಟಲ್ಲಿ ಇರುವುದು ನಾನು ಒಂದು ಮಧ್ಯಾಹ್ನ ಊಟ ಮಾಡ್ತೇನೆ ಸಾಯಂಕಾಲ ಒಂದು ಚಹಾ ಕುಡಿತೇನೆ ತಿಂಡಿಲ್ಲ ಖಾಲಿ ಚಹಾ ಕುಡಿದರೆ ಮತ್ತೆ ಸಾಯಂಕಾಲ ನಾನು ಏನು ತಿನ್ನೋದಿಲ್ಲ ಗೊತ್ತಾಯ್ತಾ ಹಾಗೇನೆ ಮನೆಯಲ್ಲಿ ಬೈತಾರೆ ಅಂತ ಹೇಳಿದರೆ ಸಾಯಂಕಾಲಕ್ಕೆ ತಿಂಡಿ ಏನಾದರೂ ಇದ್ದರೆ ಬಿಸ್ಕಿಟ್ ಅದು ತಿಂದು ಮಿಕ್ಸರ್ ಮತ್ತು ಚಕ್ಕುಲಿ ಉಂಟು ಮತ್ತು ಇದುಂಟು ರಸ್ಕ್ ಉಂಟು ಅದನ್ನು ಚಾಕೆ ಮುರ್ಕಿಸಿ ತಿಂತೇನೆ ಅದು ತಿಂದ ನಂತರ ರಾತ್ರಿ ಊಟ ಮಾಡೋದಿಲ್ಲ ನಾನು ಮಾತ್ರ ಹಾಗೆಯೇ ಡಯಟಲ್ಲಿ ಇರ್ತೇನೆ ಸ್ವಲ್ಪ ವಾಕಿಂಗ್ ಹೋಗ್ಬೇಕಂತ ಹೇಳಿದ್ದಾರೆ ಹಾಗೆ ಸ್ವಲ್ಪ ವಾಕಿಂಗ್ ಹೋಗಿ ಬರ್ತೇನೆ ವನಿತಾ ಆಗಲೇ ಗೊತ್ತಿಜ್ಜಿ ನಿಕ್ ಬೋಡ ಕೇದರ್ ನಿಮ್ಮಾಗೆ ತೋರ ಆಗುತ್ತಾರೆ ಹೌದು ತೋರ ಆಗ್ತಾರೆ ಎಂತ ಮಾಡೋದು ತೋರ ಆಗಬಾರ್ದು ಅಂತೇಳಿ ಈಗ ನಾನು ಡಯಟ್ ಆಗೋದು ನನ್ನ ಜೀವಕ್ಕೆ ನನ್ನದು ತೋರ ಕರೆಕ್ಟ್ ಸೂಟ್ ಉಂಟು ನನ್ನನ್ನು ನೋಡಿದರೆ ನೀವು ತಲೆ ತಿರುಗಿ ಬೀಳ್ತೀರಿ ಅಂಥ ಪರ್ಫೆಕ್ಟ್ ಫಿಗರ್ದು ಓಕೆ ಬಾಯ್ ಬಾಯ್ ಎತ್ತೆ ಬಿಡ್ಸಿ ಈವ್ನಿಂಗ್ ಟುಗೆದರ್ ಬರ್ಪೆ ಏ ಶೋಭಾ ಈವ್ನಿಂಗ್ ಟುಗೆದರ್ಗೆ ಏರಿಗೆಲ್ಲ ಬರೋಲ್ಯಾ ಫಿಶಿಂಗ್ ಮಲ್ಪೆಗೆ ಬರೋಲ್ಯಾ ಜಾಯಿನ್ ಆವಲ್ಯಾ ಟುಗೆದರ್ಗೆ ಹಾಂ ಟೀಚಿಂಗ್ ಸ್ಕೂಲು ಬೇತೆ ಮುಟ್ಟಡೆ ಎಡ್ಡಾಣ ಅತ್ತ ಮರಿಯಾಲಗೆ ಮುಟ್ಟಾಯಿನ ಇಜಿನ ಆತು ದೂರ ಪೂಡಿ ಬಂಗಾಪು ಒಂದು ಎಡ್ಡಾಣ ಮಾತ್ರ ಮರೆಯರಡು ನಾನು 50 kg ಇರುವುದು ನೀವು 50 ಅಷ್ಟೇನಾ ನಾನು 74 ಇದ್ದೇನೆ ನಾನು 74 kg ಇದ್ದೇನೆ ಈಗ ಕಡಿಮೆ ಆವಾಗ ನೋಡುವಾಗ ಸ್ವಲ್ಪ ತೋರ ಇರುವಾಗ 74 ಇದ್ದೆಲ್ಲ ಆನಂತರ ನಾನೊಂದು ಹುಡಿ ತಗೊಂಡಿದ್ದೇನೆಲ್ಲ ನಾನು ವೆಯ್ಟ್ ಲಾಸ್ ಆಗೋದು ಅದರ ನಂತರ ನಾನು ವೆಯ್ಟ್ ಚೆಕ್ ಮಾಡಲಿಲ್ಲ ಇನ್ನೊಂದು ಸರ್ತಿ ಹೋಗುವಾಗ ವೆಯ್ಟ್ ಚೆಕ್ ಮಾಡಬೇಕು ನನಗೆ ಅನಿಸುತ್ತದೆ ನಾನು ಸಪುರ ಆಗಿದ್ದೇನೆ ಅಂತ ಕಾಣ್ತಾ ಉಂಟು ಈಗ ವೆಯ್ಟ್ ಚೆಕ್ ಮಾಡಿದರೆ 74ರಲ್ಲಿ ನಂದೊಂದು 2 kg ಆದರೆ 72 ಮತ್ತೆ 70 ಮತ್ತೆ ಹಾಗೆ ಬರ್ತದೆ ಸ್ವಲ್ಪ kg ತಿಂಗಳಿಗೆ 2 kg ವೆಯ್ಟ್ ಲಾಸ್ ಆಗ್ತಾ ಇದ್ದೇನೆ ಮೊನ್ನೆ ನೋಡುವಾಗ 1 kg ವೆಯ್ಟ್ ಲಾಸ್ ಆಗಿದೆ ನಂದು ನೋಡುವ ಎಬ್ಬೆ ಎಂತ ನಿನ್ನತ್ತಿಗಲೆ ಕನ್ನಡ ಎಂತದ ನಾನು ಕನ್ನಡ ಮಾತಾಡುವಷ್ಟು ನೀನು ಮಾತಾಡ್ತೀಯ ಕನ್ನಡ ನನಗೆ ಬರುವಷ್ಟು ಕನ್ನಡ ನಿಮಗೆ ಬರ್ತದವ ಮಲ್ಪೆ ನಾನು ಎಷ್ಟು ಚಂದ ಮಾತಾಡ್ತೇನೆ ಒಂದು ದಿವಸ ನಾನು ಕನ್ನಡದಲ್ಲಿ ಲೈವ್ ಮಾಡ್ತೇನೆ ಆಯಿತಾ ಎಲ್ಲ ಕನ್ನಡದಲ್ಲಿ ಬಂದು ಮಾತಾಡಿ ಇನ್ನು ಕೆಲವರಿಗೆ ಕನ್ನಡ ಕನ್ನಡದವರಿಗೆ ನಾನು ತುಳು ಮಾತಾಡ್ತೇನಲ್ಲ ಅದು ಅವರಿಗೆ ಅರ್ಥ ಆಗೋದಿಲ್ಲ ನಾನು ಕನ್ನಡದಲ್ಲಿ ಮಾಡಿದ್ರೆ ಅವರು ಬರ್ತಾರೆ ಮಾತಾಡ್ತಾರೆ ಕೇಳ್ತಾರಲ್ಲ ಸರಿಪಾತ್ಯಾರ್ರೆ ಕಲ್ಪು ನಾನು ಮಾತಾಡ್ತೇನೆ ಕನ್ನಡ ಶೋಭಾ ನಂದು ಕನ್ನಡ ಚಂದ ಉಂಟಲ್ಲ ಅರ್ಬಲ್ ಲೈಫ್ ತೊಂಬರ ಈ ಜೌದೆ ರುಚಿ ಅವು ಬರ್ಚಿ ಅರ್ಬಲ್ ಲೈಫ್ ವೇಸ್ಟ್ ಅವು ಮುಗಿಬೇಕ ಈರ್ನ ಕೂಡ ಜಾಸ್ತಿ ಆಪು ಹೀಗೆ ಜಾಸ್ತಿ ಅಪ್ಪ ಯಾನು ಜೀನಿ ಸ್ಲಿಮ್ ತೊಂಡೈತೆ ಜೀನಿ ಸ್ಲಿಮ್ಮುಡು 1 kg ಜಾಸ್ತಿ ಆಯ್ನಿ ಯಾನು ಒಕ್ಕಡೆ ಜೀನಿ ಸ್ಲಿಮ್ ತೊಂದೊಡ್ಚಿ ಏರ್ಲ ಅವನು ಜೀವ ಪತ್ತು ಅವು ಎಂಚ ಪತ್ತುಡು ಆಪೇರು ಆಂಡ ನಾವು ಫುಡ್ ಕಂಟ್ರೋಲ್ ಚೀಪೆ ತಿಂದ್ರೆ ಬಲ್ಲಿ ಸ್ವೀಟ್ ತಿಂದ್ರೆ ಬಲ್ಲಿ ಉಪ್ಪು ಜಾಸ್ತಿ ತಿಂದ್ರೆ ಬಲ್ಲಿ ನಮ್ಮ ಪ್ರೋಟೀನ್ ಅದು ತಿನ್ನೊಂದು ಕೊಡು ಮರಲೆ ಬತ್ತೆ ಎಂಗಲೆಗು ಜೀನಿ ಸ್ಲಿಮ್ ತೊಂಡ್ರಿಗೆ ಬಲ್ಲಿ ಅವಕ್ಕಿಂತ ಯಾನೇ ಇಲ್ಲಡು ಓನದು ಪೊಡಿ ಮಂದೆ ಜೀರಿಗೆ ಮೆತ್ತೆ ಓಮ ಬಡಿಸೊಪ್ಪು ಒಂತೆ ಫ್ರೈ ಮಂತದ್ದು ಪೊತ್ತದು ಪೊಡಿ ಮಂತದ್ದು ಇತ್ತೆ ದಿನಾಲ ಕಾಂಡೆ ಬೆಚ್ಚ ನೀರು ಕಲತ್ತದು ಒಂಜಿ ಅರ್ಧ ಲಿಂಬೆ ಪುಂಡದು ಪರೊಂದಿಲ್ಲ ಅಂಚ ಪರಿಬಕ್ಕ ಒಂಜಿ ಚೂರಿಯಾನು ಆತೆ ಅಂದು ಅಂಚ ಆತೆ ಕಾಂಡೆ ಯಾನು ಅವಿಟೆ ಡೈಟಿಂಗ್ ಮಂತೊಂದುಲ್ಲ ಯಾನು ಆಂಡು ಎನ್ನ ಸಾಧಾರಣ ಪುಂಡು ಮಾತ ಒಂಚೂರು ಜತ್ತನೆನ್ನ ಮಸ್ತ್ ತೋರ ಇಜ್ಜಿ ಯಾನು ಪಂಡ ಎಂಕಿ ಯಾವ ಪನ್ಪೇರು ಈ ನನ್ನ ಸಪುರ ಅಂಡ ಪೊರ್ಲು ತೋಜುಜಿ ಮೋನೆ ಪುರ ಎಲ್ಲಿಯ ಆಪುಡು ಬುರ್ಚಿ ಪನ್ಪೇರು ಆಂಡಲ ಯಾನು ಎಂಕ್ ಸಮ ಆಪುಜಿ ಎಂಕ್ ಸಪುರ ಮಸ್ತ್ ಸಪುರ ಉಂಡು ಅವು ಬುಡುಂಡ ಕೂಡ ತೋರ ಆಪೇರು ಅಂದು ಅರ್ಬಲ್ದ ಯಾರ್ದೆ ತೊಂದಿಜಿ
ಹೆಂಗೆ ಬತ್ತಿತ್ತು ಈರ್ ಮನ್ಪುಲಿ ಅವು ಅಂಚ ಇಂಚ ಈಗ ದಾಲ ಬಚ್ಚಿ ಇಲ್ಲದನ್ನೇ ನಾನು ಆಯ್ಕುತ್ತ ಯಾನಂತೆ ಮೆಂತೆ ಮತ್ತು ಪಾಡ್ದು ಪೊಡಿ ಮನ್ಪದೆ ಅವು ನನ್ನ ಒರ್ಂಬ ಐಟಮ್ ಪಾಡ್ದು ಯಾನು ಪೊಡಿ ಮಂತದ್ದು ಯಾನೇ ಮಂತ್ ಪೊಡಿ ಮಂತ್ ಓನ್ ಅದು ಮನ್ಪೆ ಯಾನ್ ಮಿನಿ ಐಟು ತಿಂಗಳು 4-5 kg ವೆಯ್ಟ್ ಲಾಸ್ ಆಟ ಅವೇನು ಯಾನು ಪ್ರೊಡಕ್ಟ್ ಅದು ಈರಿಗೆ ಬೋಡಂಡ ಆಕ್ಲಿಗೆ ಯಾನು ಕೈಟೆ ಮಂತ್ ಕೊರ್ಪೆ ಅಂಚ ಈಗ ಸೌಸನೆ ಬಚ್ಚಿ ನಮ್ಮ ಫುಡ್ ಡೇ ಕಂಟ್ರೋಲ್ ಮಲ್ಪುಗ ಮಧ್ಯಾಹ್ನ ಲಂಚೇನೆ ಪದ್ರಡರೆಗೆ ಒನಸು ಮಲ್ಪೆ ನಾಂಡು ಒನಸು ಎಕಡೆ ಆತನು ಪದ್ರಡರೆಗೆ ಒನಸು ಯಾನು ಲಕ್ಕದು ಒಂಜಿ ಪರ್ಪೆ ಲಿಂಬು ಬಳಿ ಕುಂಟುದು ಕಷಾಯ ಪರಿಬಕ್ಕ 1 ಮಂಟೆಗೆ ಚಾ ತಿಂದಿದ ಒಂತೆ ಚಾಲ ಒಂತೆ ಬಜ್ರಿ ಮಂದ ಅವೆ ಅಲ್ಸು ನಡುದ ಬಕ ಬೇಲೆ ಮನ್ಪೆ ನಾ ಇಲ್ಲಡು ಮಧ್ಯಾಹ್ನ ಪದ್ರಡರೆಗೆ ಒನಸು ಮನ್ಪೆ ಬಕ ದಾಲೆಜ್ಜಿ 12 ಒನಸಾಯಿ ಬಕ್ಕ ಬಯ್ಯಗೊಂಜಿ 4 ಗಂಟೆಗೆ ಚಾ ಮನ್ಪೆ ಒಂಜಿ ಖಾಲಿ ಚಾ ಅಂಡ ಖಾಲಿ ಚಾ ಬೊಕ್ಕ ಇಲ್ಲದ ಪೂರ ಬೇಲೆ ಮಂತ್ ಮೀದು ಫುಲ್ ಫ್ರೆಶ್ ಆದ ಹೊರ ತಿತ್ತು ಪೋಪೆ ನಡಪೆರೆಗೆ ಎಣ್ಮರಂಟೆ ಬಿಡ್ದು ಆಲೆಜ್ಜಿ ಬೊಕ್ಕ ಹೊರ ಪರ್ಂದಿತ್ತನ ಒಂಜಿ ಪರ್ನು ತಿನ್ಪೆ ಬೊಕ್ಕ ಒನಸು ಮಲ್ಪುಜಿ ಎನ್ನ ಒನಸು ಒಂಜಿ ಯಾನ್ ಇಂಚ ಪಿದೇ ಪೋಂಡ ಮಾತ್ರ ಏನು ರೊಟ್ಟು ಸೇರ್ದು ಬಯ್ಯ ಮಧ್ಯಾಹ್ನ ಪೂರ ತಿನ್ಪೆ ಹೊರತು ಇಲ್ಲಡೆ ಯಾನ್ ತಿನ್ಪುಜಿ ಇಂಚೆ ನಿಪ್ಪೆ ಅಂಚ ನಾಯಿ ಬಗ್ಗುಲೊಂದು ಪೋಪಿನ ಏರ್ಲ ಇಜ್ಜಿರು ಕೇಳ್ರೆ ಮೂರ್ತಿಲ್ಲೇರು ಎನ್ನ ಇಲ್ಲಡು ದೆತೊನ್ವೇರು ಓವೇನು ಓವಿಯೇ ಹರ್ಬಲ್ ದೆತೊನ್ವೇರ ಬಕೊಂಜಿ ಬೆನ್ನೆ ಕೃಷ್ಣದ ಆರಲ್ಲಿರದೆ ಅಮ್ಮ ಆರ್ಲ ಇರೆಗ್ ಸ್ಲಿಮ್ ದೆತೊನ್ವೆ ಮನ್ಪೇರಿ ಆರ್ನಲ ಎಡ್ಡೆ ಎಫೆಕ್ಟ್ ಉಂಡು ದಾಯ್ ಪಂಡ ಯಾನು ಹೊರ ಅರಡ ಕನಪದ ಕಾಸು ಕೊಡ್ದು ಆನ್ಲೈನ್ ಬೈದಿದ್ದು ಇಂಕ್ ದಾದೆ ಗೊತ್ತುಂಡೆ ದೆತೊಂದೆ ಅಪಗಲ ಯಾನು ಒಂಜಿ ತಿಂಗಳು 3 kg ವೈಟ್ ಲಾಸ್ ಆತ ಗಂಟು ಪೂರ ಬೇನೆ ಎತ್ತದ ಪೂರ ಕಮ್ಮಿ ಆಗ್ತದೆ ಎನ್ನ ಒಂಜಿ ವಿಡಿಯೋ ಅರ್ನೇಟ್ ಉಂಡು ಯಾನರೇಕ್ ಮಂತದ ಕಡೆ ಪುರ್ದೆ ಪಾತೆರ್ ದಿನ ಅರ್ನ ಚಾನಲ್ಗಾರ ಪಾರ್ದೇರು ಗೊತ್ತುಂಡೆ ಅವು ಎಡ್ಡೆ ಆತದ ಅರ್ನ ಪುಡಿಲು ಎಡ್ಡೆ ಉಂಡಿ ಆಂಡ ಹಿಂಗೆ ಕಡಪುರಿಗೆ ಮನ್ಪೆರ ಆ ಒಂದು ಇಜ್ಜಿ ಅಮ್ಮೆ ನಾಯಿ ಗೆಬ್ಬುಗುಲೇರೆಂಡು ఇంకా అర్బల్లో కూర్చోదు నన్ను యానేందు ఇడ్లీ మాత పార్దు పొడి మన్పోడు లాಯ್ಕಾಪಿ ಬೇಸೊಪ್ಪು ಪಾಡೋಡು ಡೆಲ್ಲಿ ಪಾಡೋಡು ಮನ್ಪೆ 16 ಐಟಮ್ ಪಾರ್ದು ಯಾನೇ పొడి ಮಂತದು ಯಾನೇ ಪರ್ಪೆ నమ్మి నాయి లైవ్ పని వచ్చి ನಮ್ಮ ಫಾಂಡ್ ಪಾತಿರೋ ಲೈವ್ ಪನಿ వచ్చి ಹೋಗಿಬ್ರ ಪ್ರಾಬ್ಲಮ್ ಆಗಿ ಮಲ್ಪೆಡು ಉಲ್ಲರ ಫಿಶಿಂಗ್ ಬಾಯ್ ಮಲ್ಪೆಡು ಇಪ್ಪುನಿ ಈರುವಲ್ ಉಡುಪಿಯತೆ ಬುರ್ತಿ ಆರು ಮಲ್ಪೆಡು ಉಲ್ಲೇರು ಮಲ್ಪೆಡು ಉಲ್ಲೇರು ಎನ್ನ ಪುದರ್ ಚೇಂಜ್ ಮಲ್ಪ ಎಂಚ ಫಿಶಿಂಗ್ ಬುರ್ಚ ಉದ್ದಾಪುಂಡ ಮಲ್ಪೆ ಫಿಶಿಂಗ್ ಬ್ಲಾಗ್ ಪಾಡು ಸರ್ಚ್ ಮನ್ಪು ಓ ಪಾಡು ಪಂಡದು ಯಾನ್ ಮಲ್ಪೆಗ್ ಪೋವೊಂದಿಪ್ಪ ಅಂದೆ ಯೂಟ್ಯೂಬ್ಡು ಎಂಚಿನ ಅಂದ್ ಪಾಡುವ ಫಿಶಿಂಗ್ ಬಾಯ್ ಮಲ್ಪೆ ಮುಟ್ಟಾಪು
ಮಲ್ಪೆ ಕಿಂಗ್ ಬಾಡು ಮಲ್ಪೆ ಕಿಂಗ್ ಬಾಡು ಬತ್ತಂಡ ಪನ್ನೆ ಸಿಕ್ಕುವೆ ಒರಿಜಿನಲ್ ಪುದರ್ ಪಾಡ್ಲೆ ఆయన ఒరిజినల్ పుదర్ రజత్ కోటియన్ ఇది ఎన్న పుదర్ భారత్ ఎన్నడ కుడ్ల బిరువసిప్పున్నది ఒరిజినల్ బుర్చి అంది ఒరిజినల్ లాಯ್ಕಾಪುಜಿ ನಮ್ಮ ಪುದರಡು ಇದು ಎನ್ನ ಮಲ್ಪೆ ಎನ್ನ ಕುಡ್ಲ ಬಿರುವಸುಂಡು ಎನ್ನ ಪುದರ್ ಭಾರತಿ ಇಂದು ಅವೆನ್ ಪಾಡ್ರೆ ಆಪುಜತೆ ಬೇತೆ ಬೇತೆ ಪಾಡು ಬೇತದಾದ ನಮ್ಮ ಸರ್ಚ್ ಮನ್ಪುಗ ಓಂಡ ಬುದರ ಇದನ್ನ ಮಲ್ಪೆತ್ತು ಎನ್ನ ಸುರತ್ಕಲ್ ಯಾನ್ ಸುರತ್ಕಲ್ ಮಲ್ಪೆ ಡಾನ್ ಪಾಡ್ಲಿ ಅಂದು ಮಾರ ಮಲ್ಪೆ ಡಾನ್ ಪಾಡ್ಲಿ ಲಾಯ್ಕ ಚಾನಲ್ ಏರ್ಲ ದುಬ್ಜೆ ಡಾನ್ ಉಂದು ಕೋಟಿಯನ್ ಬಾಯ್ ಪಾಡ್ವೆ ಬಾಯ್ ದಾಯ್ ಮಾರಯ್ಯ ಆನು ಕೋಟಿಯನ್ ಬಾಯ್ ಪುಡ್ಚಿ ಮಾರಯ್ಯ ಕೋಟಿಯನ್ ಮಲ್ಪೆ ಪಾಡು ಕೂಡ ಬಾಯ್ ದಾಯ್ ಆನ್ ಪಂಡದು ಗೊತ್ತಾಪುನು ಅಂಚನ ಪೊನ್ನಾದಿತ್ತನ ಕೋಟಿಯನ್ ಗರ್ಲ ನಿನ್ನ ಮಂಡೆ ಕೋಟಿಯನ್ ಮಲ್ಪೆ ಪಾಡು కోటియన్ కింగ్ కోటియన్ పాడు వచ్చి మారయ్య ఓ కోటియన్ మల్పే పాడు కింగ్ పుర మళ్ళీ డౌన్ అయ్యారే పొడిచి అవి పొడిచి అవి మళ్ళీ యూట్యూబర్స్ నాకు లుల్లేరు వేతేని కోటియన్ మల్పే పాడు కోటియన్ మల్పే ಇದು ಇನ್ಸ್ಟಾಗ್ರಾಮ್ ತೂಪು ಜರ ಇಜ್ಜಿ ಮೂರ್ತಿ ಯಾನ್ ಜಾಸ್ತಿ ಇನ್ಸ್ಟಾಗ್ರಾಮ್ ಬತ್ತಿನ ರೀಲ್ಸ್ ತೂಪುನಿ ಕಡಲ ಮಗೆ ಪಾಡುವೆ ಬೆಸ್ಟ್ ಐಕಿತ್ತಿನಾತ್ ಮರ್ಯಾದಿ ಒಯ್ಕಲೆ ಇಜ್ಜಿ ಕಡಲ ಮಗೆ ಪಾಡ್ಲ ಎಡ್ಡ ಬುದರ್ ಖಂಡಿತ ಜನಕ್ಕೂ ಸಪೋರ್ಟ್ ಮಲ್ಪೇರು ಪಾಡು ಪಾಡು ಸೂಪರ್ ಅದೇ ಕಡಲ ಮಗೆ ಐಕೆ ಎಡ್ಡ ಕಮೆಂಟ್ಲ ಬರ್ಪುಂಡು ಐಕ್ ಲೈಕ್ಲ ಬರ್ಪುಂಡು ತೂಪಿನ ಜನಕ್ಕೂ ಮಸ್ತ್ ಸರ್ಚ್ ಮಾಡ್ಪುನ ಕಡಲ ಮಗೆ ಬಂಡದು ಪಾಡು ಲೈಕ್ ಉಂಡು ಅವು ಪುದ ಸೂಪರ್ ನಿಜವಾದ ಎಡ್ಡ ಉಂಟು ಪಡ್ಡಾಯಿ ಕಂಗೇಡು ಪೀರವೋ ಪುಲಿ ಇಂಚಿ ನೆಚ್ಚಿ ಇತ್ತಿ ನೆಚ್ಚಿ ಆಂಡ ಒಂಜಿ ನೆನಪು ಮನ್ಪು ಹೊರ ಚೇಂಜ್ ಮಂತದು ಇತ್ತೆ ಫಿಶಿಂಗ್ ಮಲ್ಪ ಚೇಂಜ್ ಮಂತದ ಅಲ್ತದ ಬಕ್ಕ ಇತ್ತೆ ಮಲ್ತದು
ಗಡ್ಡಿ ನೀಕ್ ಇಷ್ಟ ಬರ್ತಿಲ್ಲಕ ಚೇಂಜ್ ಮಾಡ್ತೀನ ನಿನ್ನ ಚಾನಲ್ಗೆ ಸ್ಟ್ರೈಕ್ ಬುರುಂಡು ಅವತ್ತಂದೆ ಚಾನಲ್ ದುಂಪು ಪೋಪುಜಿ ಜನ ಕೂತು ಇಷ್ಟ ಮನ್ಪುಜಿ ಇನಿತ್ತಿನ ಎಲ್ಲ ಅನಗ ಐಕ್ಲಿ ಜನಕ್ಲಿ ಗೊತ್ತುಲ ಆಪುಜಿ ನನ್ನ ಒಂಜೇ ಪಾಡು ಕಡಲ ಮಗಿ ಅದ್ರ ಬಕ್ಕ ಚೇಂಜ್ ಮಲ್ಪೋಚಿ ಲೈಫ್ ಲಾಂಗ್ ಉಟ್ಪಾಡವಿ ಕಡಲದ ಮಗ ನಿಕ್ಕ ಕಡಲದ ಸೊಮ್ಮೆಲು ಸೂರ್ಯನ ಗೋವಿಂದ ಹರೇ ಗೋವಿಂದ ಸಮಾನ ಮಾತಾಡಿ ಸುಖಿಯಾದ ನನ್ನಿಂದ ಮನಸ್ಸಿನ ಮಾತು ಏನಾಯ್ತು ಮೀನು ಮೀನು मिल गोपुजी ओ आड़ जो है ಕಣ್ಣಿಟ್ಟು ನೋಡಬಾರದೆ ಹೀಗೆ ಮನಸ್ಸು ನೋಡಬಾರದೆ ಹೀಗೆ ಮನಸ್ಸು చెప్పులే పూలే కొంచెం చెప్పుడు మూర్తి యా ఉంది నాన్న నీ పని చెప్పు ఏళ్ళు ఇచ్చే నాన్న భయ్య బర్ప చే ఒమిల్ భయ్య బర్పాన్ ఒక్కడే ఉమిలా కొడిచి ఉమిలిజ్జి ఇంకా ఏడు ఉమిలిజ్జి ఎగ్గల ఉమిలి ಅಪ್ಪಗಿತ್ತು ಆಯಿಲ್ ಅಡಪನಗಿತ್ತು ನೀಲ್ ಉಮಿಲಿಜ್ಜಿ ಗೊತ್ತಿದ್ದು ಇಲ್ಲಿ ಬರಂತ ఏలేజ్జి మూర్తి ఆవు భలే భయ్య ఓಕೆ ಟುಗೆದರ್ ಬರ್ಪಾನು ಬಾಯ್ ಅಂಚನ ಮಾತಾಡಗ್ಲಾ ಗುಡ್ ಆಫ್ಟರ್ನೂನ್ ನಾನು ಚೋಚು చెప్పుని కన్నుకు ఏలేజ్జి నా బగ దాదెಕ್ಕೆ ಬರ್ಪುನಿ ಒಂದೇ ಪಾಡದ చెప్పులు పాడు ఈ సత్తి పాడు జినావన్ బాయ్ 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 వీడియో అప్లోడ్ పంపరండు వీడియో అప్లోడ్ పంపరండి ఇంక ಓಕೆ ವಿಡಿಯೋ ಅಪ್ಲೋಡ್ ಮಂತದ ಬಕ್ಕ ತಿಕ್ಕುವೆ